ಏಟೇಟು ಕಿಲೋ ನಿಂದೆ ತೂಪಿನಿ ಏರ್ಲ ಬೈಜೇರದ ಅಚ್ಚುವಾರ ಪಾಲಂದು ಗೊತ್ತುಂಡೆ ಹಿಂಗೆ ಕೈಕ್ ಹಿಂಗೆ ಫಸ್ಟ್ ಲೈಕ್ ಬನ್ನಾಗಂಡೆ 16 ಜನಲೇರು ಪುರ್ ಮೂಜಿ ಲೈಕ್ ಇನ್ನ ಗೋಡೆ ಸಚ್ಚು ಕೇಂಡೆ ಕವಿತಕ್ಕ ಒಡೆ ಗೊತ್ತೀರಿ ಎಂದು ಸಚ್ಚುಕೇನೋದಿತ್ತೇರು ಅಕ್ಕ ಬೋಲೇರಿ ಯಾಬಂಡೆ ಅಕ್ಕ ಪಿಕ್ಚರ್ ಬರ್ತದೆ ನಂದು ಶೇರ್ ಪೋಯರ ಮಾರ ಪಿಕ್ಚರ್ಗೆ ಅಂದು ಬಂಡೆ ಫಿಲ್ಮ್ ಪೋತೆ ಪಂಡನ್ ಫಿಲ್ಮ್ ಪೋತೀರಿ ಬಂಡನ್ ಬರೋಂದಿಲ್ಲಿರು ಮಾತ ಬರೋಂದಿಲ್ಲ ಅಲ್ಲೇ ಅಕಲ್ಪುರ ಫಿಲ್ಮ್ ಪೋತೀರಿ ಶೋಕುಂಡಿಗೆ ಪಿಕ್ಚರ್ ಕವಿತಾ ಫಿಲ್ಮ್ ಪೋತಲ್ಲ ಲೈಕ್ ಕೊರ್ದು ಬೆಲೆ ಪ್ರವೀಣ್ ಲೈಕ್ ಕೊರಿಯರಾ ಬೇಗ ಬಲೆ ಬರೋಂದಿಲ್ಲರಿಗೆ ಬೇಗ ಬಲೆ ಬಲ್ತಮ್ಮ ಒಳರಿ ಬರೋದಿಲ್ಲ ಬಣ್ಣಾರ ನನ್ನ ಕೆಲವು ಜನ ಬರೋಡ್ರು ಹೋಲೇರ್ ಪುರ ತೋಲಿ ಫಿಲ್ಮ್ ರಾಜ್ ಬಿ ಶೆಟ್ಟಿನ ಎಡ್ಡೆ ಒಂದಿತ್ತೇನೆ ಅರ್ಧಡ್ಡೆ ಫುಲ್ಲು ಕಾಮಿಡಿಗೆ
ತೂತು ಜದೆ ನಾನು ಎಲ್ಲಂಜಿ ತೂವೋಡು ಎಂಗಲ ಮೇಡಮ್ ಮನಸ್ಸು ಮನ್ಪೋಡು ಮೇಡಮ್ ಮನಸ್ಸು ಬಂದ್ರ ಪ್ರವೀಣ್ ಲೈಕ್ ಕೊರಿಯಾರಾ ಕೋಡ ದಿವ್ಯಕ್ಕೆ ಉಂಟಲ್ಲ ಅಚ್ಚುನು ಆಲೋಲ್ಲ ಅಚ್ಚು ಬೈಜಲ್ಲ ಅವಣ್ಣ ಪೂರ ಪಿಕ್ಚರ್ ಪೋತಿರ್ದೆ ಬರ್ಸ ಇಜ್ಜಿ ಬರ್ಸ పోతున్ ಏತ್ ಬರ್ಪಿನ್ ಬರ್ಸ ಉಂಡು ಫಸ್ಟ್ಗ್ ಬೋರಾಂಡು ಬೊಕ್ಕ ಓಕೆ ಕಾಮಿಡಿ ಇತ್ತನ್ ಅಂದ ಓ ಏನನು ಮಾತಿರ್ಲಕ್ಕೇನು ಬೇರೆ ಕೋಡ ಸಚ್ಚಿಲ್ಲ ಒಂಜಿ ರಡ್ಡು ಮುಂಜಿ ಮೆಸೇಜ್ ಪಾಡ್ನಿ ಯಾನು ಅಂತ ಉಂಡುದು ಬರ್ಪೆ ನಿಖಲ್ ಕೊರೋಲ್ನೆ ಮನ್ಸಿದ ಪೋಯ್ನಿ ಬಕ್ಕ ಅದು ಸುತ್ತಿಜ್ಜಿ ಅನ್ಕೋಡ ಬಕ್ಕ ಬೇಕಲ್ಲ ಇವೆಂಡು ಮಂದಿ ಎಲ್ಲ ಎತ್ತಿಜಿ ಲಾಸ್ಟ್ಗೆ ಒಂಜಿ ರಡ್ಡು ಜನ ಇತ್ತೇನೆ ಹೊರಿದೀನಿ ಅವು ಲಾಸ್ಟ್ ಮಾತ್ರ ಎತ್ತೀನಿ ಪ್ರವೀಣ್ ಲೈಕ್ ಕೊರ್ಲೆ ಕೊರಿಯರಾ ಕೇರ್ ನೋಕಲ್ ಮಸ್ತ್ ಇರುತ್ತೆ ಇಕ್ಕಲು ಕೈ ಕೊರ್ನ್ಯತೆ ರಟ್ಟು ಟಿಕೆಟ್ ವೇಸ್ಟ್ ಅಂದ ಅದೇ ಪಿರದೆಪ್ಪ ರಾಪನೆ ಆಗ್ತದೆ ಯಾಂದಾದ ಕೈ ಕೊರ್ನಿ ಆಲ್ ಬನ್ನತ ಏರ್ಲೆಜ್ಜೇருந்து ಆಲ್ಲೆಜ್ಜಲು ಬೊಕ್ಕ ಶೂ ಬರ್ಪೆ ಬಂಡೆ ಬೊಕ್ಕ ಇಲ್ಲಡ ಮಾತಿರ್ತಾರತ ಐಕ್ ಓಕೆ ಲೈಕ್ ಕೊರಿಯರ್ಗೆ ಅವ ಟಿಕೆಟ್ ಕಾಸು ಪಿರಪ್ಪ ತಿಕ್ಕೊಂದೆ ಹಚ್ಚು ತಿಕ್ಕಿದಿಜಾ ಪಂಚಮಿ ಫ್ರಮ್ ಟ್ವಿಟರ್ ಇಂದೇರು ಹೊಸತು ಜನ ಓ ಫ್ರಮ್ ಇಜ್ಜಿ ಫುಲ್ಲು ದಿಕ್ಕುಜಿ ಬೊಕ ಅರ್ಧನ ಪಂಚಮಿ ಹೊಲ್ತಾರು ಚಾನಲ್ ಉಂಡೆ ಬೊಕ್ಕ ಅಡ್ಜಸ್ಟ್ ಮಾಡ್ತೀನಿ ಪಂಚಮಿ ಪನ್ ಫ್ರಮ್ ಕ್ಯೂಟರ ಕೈಪುದಾದೆ ಕೈಪು ಕೋಡದ ಅಂತೆ ಕೋರಿದುಂಡು ಬಕ ಪೀರೆ ಉಂಡು ಕುತ್ತರ ಆ ಕುತ್ತರ ಅಂಚಚ್ಚಿದೆ ಕ್ಯೂ ಬಾರ್ದೆ ತುಲಗೆ QATAR ಪಂಚಮಿ ಹೊಲ್ತಾರ ಕುತ್ತರ್ ಅತ್ತ ಅಂದು ಪಂಚಮಿ ನೋ ಕುತ್ತರ್ ಬುಕ ಅತ್ತೆ ಪಿದೆಯೂರು ಕತ್ತರ ಖತ್ತರ್ ದೋಹಾ ಖತ್ತರ್ದನಾ ಎಸ್ಗೆ ಇವು ಇತ್ತೆ ಅಲ್ತಿರ್ದು ಇತ್ತೆ ಹೆಂಗೆ ಮೆಸೇಜ್ ಬಂಪುನಾ ಥ್ಯಾಂಕ್ಸ್ ಅವೇನ ಲೈವ್ ಜಾಯಿನ್ ಆಯ್ನಿಕ್ ಲೈಕ್ ಕೊರ್ಲೆ ಕನ್ನಡ ಬರ್ಪುಂಡೆ ತುಳು ಬರ್ಪುಂಡೆ ಕೈಪು ದಾದೆ ಹೊರ ಪಂಡೆ ಕೈಪು ಕೋರಿದ ಕಸಿಂಡು ಬೊಕ್ಕ ಪೀರೆ ಉಂಡು ಉಪ್ಪು ಕರಿ ಮನ್ಪುನಾತೆ ಪಂಚಮಿ ಒಂಜಿ ಲೈಕ್ ಕತ್ತಾರದು ಬೈದೇರು ಯುವರ್ ಲ್ಯಾಂಗ್ವೇಜ್ ಅರ್ಥ ಆಪುಂಡೆ ಅರ್ಥ ಆಗ್ತದಾ ಅರ್ಥ ಆಪುಂಡಿಗೆ ಅಂಡರ್ಸ್ಟ್ಯಾಂಡ್ ಮನ್ಪೇರು ಈರ್ನ ಭಾಷೆ ಪಾತಿರ್ಲೆ ಯಾನ್ ಆನ್ಸರ್ ಮನ್ಪ ನ್ಯೂ ಜಾಯ್ನಾ ಚಾನಲ್ ಉಂಡೆ
ಯು ಆರ್ ಫ್ರಮ್ ಮ್ಯಾಂಗ್ಳೂರ್. ಮ್ಯಾಂಗ್ಳೂರ್ बघा फेमस आता पंचमी ಮ್ಯಾಂಗ್ಳೂರ್. ಚಾನಲ್ ಉಂಡಾ ಚಾನಲ್ ಯೂಟ್ಯೂಬ್ ಚಾನಲ್ ಉಂಡೆ ಮುಲ್ಲ ಸೇಮ್ ಸೀನ್ಸ್ ಆ ಒಂದು ಸೀರಿಯಲ್ ಕೇನುಂಡದೆ ಅಮ್ಮ ಬಾಕಿಲ್ ಬರ್ ಬಾಕಿಲ್ ಬರ್ ಆ ಇಜ್ಜಿ ಈ ಹೆಜ್ಜೆ ವನ ಸಾತಿಜಿ ಅನ್ನ ನನ್ನ ಲೇಟ್ ಉಂಡು ಲವ್ ಮೀ ಮ್ಯೂಸಿಕ್ ಇರ್ನ ಒಂದು ಸ್ಟ್ರೈಕ್ ಬೂರುಂಡಿಗೆ ಬಂದು ಚಾನಲ್ ಸ್ಟ್ರೈಕ್ ಬೂರುಂಡು ಪಂಚಮಿ ಕರ್ನಾಟಕ ಮ್ಯಾಂಗ್ಳೂರ್ ಕರ್ನಾಟಕ ಅಚ್ಚು ದಕ್ಷಿಣ ಕನ್ನಡದ ಕರ್ನಾಟಕ ಅಚ್ಚು ಹೆಂಗ ದಕ್ಷಿಣ ಕನ್ನಡದ ಕರ್ನಾಟಕದ ಅತ ಕಾವ್ಯ ಹಾಂ ಪಂಚಮಿ ಚಾನಲ್ ಉಂಡೆ ಕುಡ್ಲ ಮ್ಯಾಂಗ್ಳೂರ್ ಅಂದ್ ಪಂಚಮಿ ಚಾನಲ್ ಉಂಡೆ ಚಾನಲ್ ದಾದೆ ದಕ್ಷಿಣ ಕನ್ನಡ ಪಂಚಮಿ ಬಂಡ ನಮ್ಮ ತುಳು ಭಾಷೆ ಬರೋಡತ್ತದೆ ಪ್ರವೀಣ್ ಇರ್ನವನ ಸಾಂಡೆ ದಾದೆ ಕೈಪು ಕಜ್ಜಿಪ್ಪು ದಾದೆ ಕರ್ನಾಟಕದ ಕುಲ್ಲ ಉಪ್ಪಿರತಿ ಅಂದಂದು ಅವೇ ಕರ್ನಾಟಕದಲ್ಲಿ ಪೋದುಪ್ಪು ಕೆಲವರಿಗೆ ಅವು ತುಳು ಬರ್ಪುಜಿ ಗೊತ್ತಣ್ಣ ಇಂಗ್ಲೀಷು ಅಡ್ಡ ಬೇಲೆ ಮಾತ ಪೋದುಪ್ಪೆ ರಂಜ ಹಿಂಗಲ್ಲ ದಿವ್ಯಜ್ಜಿ ಸಚಿನ್ ಇಜ್ಜೇರು ಬಕ್ಕ ಸಂದೀಪ್ ಇಜ್ಜೇರು ಪೂರ ಓಡೆ ಪೋತೇರು ಪೊನ್ನು ನಾಡಿನಾಗ್ಲೆಗ್ ಮಾತ ಪೊನ್ನು ತಿಕ್ಕಿ ಅಂದದೇ ಪೊನ್ನು ತಿಕ್ಕಣ ಅಂದು ಪೂರ ಪೊನ್ನುದೆ ಅವೇ ಸುದ್ದಿಜ್ಜಿ ಏರ್ರೆಗಿಲ್ಲ ಸಚ್ಚು ಬೈಜ್ಜೇರು ಮಾರ ಸಚ್ಚು ಪೊನ್ನು ತಿಕ್ಕಣ ಅಂದ ಅವೇ ರಡ್ಡು ದಿನ ಭಾರಿ ಜಾಲಿ ಆದ ಪೊನ್ನು ಬತ್ತೋಚಿಂದ ಪೋತೇರ ಅಂದು ಸುದ್ದಿಜ್ಜಿ ಒಂಜಿನ ಅರಮರಿಜ್ಜಿ ಕೆಲವು ಇತ್ತೇರು ಕೋಡಬುರ ಮುರುಡಿ ಮಸ್ತ್ ಬರ್ತಿತ್ತೇರು ಅಕ್ಲೆ ಪೂರ ಲೇಟ್ ಆಪ್ನ ಅಂದು ನೋಟಿಫಿಕೇಶನ್ ಆನ್ ಮಂದಿಜೇರ ಅಂದು ನಾ ಓಡು ಕಜ್ಜಿಪ್ಪು ಬಸಳೆ ದಾದೆ ಬಸಳೆ ಬೆರಕೆ ಕುಡುವ ಎನ್ನನೇ ಮೆಸೇಜ್ ಉಂಡುಗೆ ರಾಸಿ ಉಂತು ಈತ ರಾಸಿ ಬರ್ಪುಂಡು ಅಗಲೇ ಪೂರ ಬರೋಡು ನಾನ ವಾವ್ ಎಡ್ಡೆ ಕಜ್ಜಿಪ್ಪು ಆರ್ ಪಣ್ಣಿನ ಖಾಲಿ ಬಸಳೆ ಕುಡು ಯಾನ್ ಪಾಡಿನ ಪ್ರವೀಣ್ ಬಸಳೆ ಬೆರಕೆ ಎಟ್ಟಿಯ ಕೋಡೆ ಹೋಟೆಲ್ದ ಮ್ಯಾನೇಜರ್ ಬರ ಬತ್ತಿತ್ತೇರು ಪೊಂಪೈಲ್ ಬೆಲೆ ಹೋಟೆಲ್ದ ಮ್ಯಾನೇಜರ್ ಬತ್ತಿತ್ತೇರು ಎಂಗ್ಲಿ ಫ್ರೀ ನೆಕ್ಕಲೇ ಇದ್ದೀರು ಚಾ ಬರ್ರೆ ಬಸಳೆ ಪಪ್ಪಂಕಾಯಿ ಇತ್ತಿಂದ ಮಾತ್ರ ಎಡ್ಡೆ ಆಪಿನಿ ಪೊಕ್ಕಡೆ ಬಸಳೆಗೆ ಎಟ್ಟಿ ಮರವಾಯಿ ಕುಡು ಸೂಪರ್ ಆಪ್ ಇಜ್ಜಿನ ಕಜ್ಜಿಪೆಡ್ಡೆ ಇಜ್ಜಿ ಎಡ್ಡೆಂಡು ಪ್ರವೀಣ್ ದಾದೆ ಬೆರಕೆ ಕಜ್ಜಿಪುಗು ಅಲ್ಲ ಬೌಲೆ ಅದೇ ಹಾಂ ಬೋಳೆ ಪಂಚಮಿ ಬರುತ್ತದೆ ಸ್ವಲ್ಪ ಅವರಿಗೆ ಬರ್ತದೆ ಅಂತೆ ಕವಿತಾ ಸ್ವಲ್ಪ ಬರ್ತದೆ ಅಂತೆ ಕನ್ನಡ. ಹಾಗಾದ್ರೆ ನಾನು ಕನ್ನಡ ಮಾತಾಡ್ತೇನೆ. ಅಂಚಪಂಡದಾದಿ ಪೆಲತರಿದೆ
ರುದ್ರೇಶ್ ಆಯ್ ಊಟ ಆಯ್ತಾ? ಇಲ್ಲ ಇನ್ನಾಗ್ಬೇಕು ರುದ್ರೇಶ್ ಊಟ. ನಿಮ್ದಾಯ್ತಾ? ಲೈವಿಗೆ ಜಾಯಿನ್ ಆಗಿದ್ದಕ್ಕೆ ತುಂಬಾ ಧನ್ಯವಾದಗಳು. ಒಂದು ಲೈಕ್ ಕೊಡಿ. ರುದ್ರೇಶ್ ಒಂದು ಲೈಕ್ ಕೊಡಿ. ಪಂಚಮಿ ಒಂದು ಲೈಕ್ ಕೊಡಿ. ಸಿಸ್ ಎಸ್ ಆಯ್ತಾ ನಿಮ್ದು ಊಟ? ಊಟ ಮಾಡಿ ಬಂದದ? ಈ ಬಳಿಲಿ ಕೊರೆಪ್ತಾಳೆ. ಓಕೆ ಓಕೆಗೆ ಪಂಚಮಿ ಓಕೆ. ಚಾನಲ್ ಉಂಟಾ ನಿಮಗೆ? ಗೊತ್ತಿಜ್ಜಿ. ಪಂಚಮಿ ಚಾನಲ್ ಉಂಟಾ? ಯೂಟ್ಯೂಬ್ ಚಾನಲ್ ಉಂಟಾ? ಅಲ್ಲ ಅಲ್ಲ ಅಚ್ಚು ಮೀದು ಬರ್ತೀನಿ ಕೇಳಲಿಕ್ಕೆ ಕೊರೆ ಪುದಿಯರು ಬನ್ನಿ. ಅದಕ್ಕೆ ಕೊರೆ ಪುದಿಯರಿಗೆ ಅಲೆಗಿಡೆ ಕಾಣೆ ಪೋದು ಭಯ ಬರ್ತೀನಿ. ಉಲ್ಲ ಬಾಗಿಲು ಬಾರ್ದು ಕೇಳು. ಒಂದೇ ಪಂಚಮಿ ಲೈಕ್ ಹೇಗೆ ಕೊಡುದು? ಮೇಲೆ ಮೇಲ್ಗಡೆ ಕೈ ಉಂಟು, ಕೈ ಹೀಗೆ ಉಂಟು, ಅದು ಡಬಲ್ ಟ್ಯಾಪ್ ಮಾಡಿ, ಡಬಲ್ ಟ್ಯಾಪ್ ಮಾಡಿ, ಆಗ ಲೈಕ್ ಡನ್ ಆಗ್ತದೆ. ಉಡಿಪೋಯಿನ ಪಿಡ್ಚು. ಪಂಚಮಿ ನಿಮಗೆ ಚಾನಲ್ ಉಂಟಾ? ಯೂಟ್ಯೂಬ್ ಚಾನಲ್ ಉಂಟಾ? ಪಿದೈ ಪಂಚಮಿ ಮೇಲೆ ಮೇಲೆ ಮೇಲ್ಗಡೆ 4 ಮೆಂಬರ್ ತೋರಿಸ್ತಾರೆ. ಅದು ಕಡೆ ಈ ಕಡೆ ಲೈಕ್ ಡನ್ ಉಂಟು, ಈ ಥರ ಉಂಟು ಕೈ, ಡಬಲ್ ಟ್ಯಾಪ್. ಹೋಯ್ತು ಹಾಂ ಓಕೆ ಡನ್. ಬಂತು ಬಂತು. ಥ್ಯಾಂಕ್ ಯು. ಸಬ್ಸ್ಕ್ರೈಬ್ ಮಾಡಿದ್ದೀರಾ? ಸಬ್ಸ್ಕ್ರೈಬ್ ಅಮ್ಮ. ಹೊಸ ಚಾನಲ್ ದೇವರೇ ಮಿತ್ತುಗುಳ್ವೆ ಹೆಂಗೆ ತಿರ್ತುಗುಲ್ಲ ಅಪ್ಪಾಜಿ, ಹೆಂಗೆ ಮಿತ್ತುಗುಳ್ವೆ. ರಾಜೇ ರಂಜಿತ್ ಕುಮಾರ್ ಹೆಲೋ ಬಲ್ಲೆ ಲೈವಿಗೆ ಜಾಯಿನ್ ಆಯ್ಲೆ. ಲೈಕ್ ಕೊರ್ದು ಬಲ್ಲೆ ಬಂದಾಗ ಕೇಳು ನೀ ನಟ್ಟೋದಿಲ್ಲ ಲೈಕ್ ಕೊರ್ಲೆ ಅಂದು. ಪಂಚಮಿ ಹೌದು ಕೊಟ್ಟೆ ನಾನು, ನೋಡಿದೆ ಗೊತ್ತಾಯಿತು. ಥ್ಯಾಂಕ್ ಯು. ಆಯಿತಾ? ನಿಮಗೆ ಚಾನಲ್ ಉಂಟಾ? ಯೂಟ್ಯೂಬ್ ಚಾನಲ್ ಉಂಟಾ? ರಂಜಿತ್ ಕುಮಾರ್ ಎಂಚೊಲ್ಲರ್ ದಾಲ್ ಆತಿಜ್ಜಿ ಓಲು ಓಲ್ಪ ಓಲ್ಪ ದಾಲ್ ಆತಿಜ್ಜಿ. ಕವಿತಾ ಪಿಕ್ಚರ್ ಬೈನಿಗೆ, ಕವಿತಾ ಫಿಲ್ಮಿಗೆ ಹೋಗಿದಂತೆ. ಅಚ್ಚು ಯಾನ್ ಕನ್ನಡ ಪಾತೇರ್ನ ಜಾಲ ಹಿಂಗೆ ಕನ್ನಡ ಬರ್ಪುಜಿ ಬನ್ಪಲಾಲ್. ರಂಜಿತ್ ಕುಮಾರ್ ಯಾನ್ ಏರು ಗೊತ್ತುಂಡ ಇರೇಗ ಇಜ್ಜಿ ಏರು ಬನ್ನಗ ಲೈಕ್ ಕೊರ್ಜಿನ ಬರ್ರಜ್ಜಿ, ಬನ್ನಗ ಲೈಕ್ ಕೊರ್ಜಿನ ಬರ್ರಜ್ಜಿ. ಅದು ರಂಜಿತ್ ಕುಮಾರ್ ಏರು ನೋ ಎಂಟ್ರಿ. ಪಂಚಮಿ ವಿ ವಾಚ್ ಮೂವಿ ಅಟ್ ಕುತ್ತರ್ ಸೋಸು ಫ್ರಾಮ್. ನೋಡಿದ? ನಾನು ನೋಡಲಿಲ್ಲ. ಅಲ್ಲಿ ಕವಿತಾ ಇದ್ದಾಳೆ, ಅವಳು ನೋಡಿದ್ದಾಳೆ. ಕವಿತಾ ನೋಡಿದೆಯಲ್ಲ ಸೂ ಫ್ರಾಮ್?
ಸೊ ರಂಜಿತ್ ಏರಿರು ಹಿಂಗೆ ಗೊತ್ತಾಯ್ಜಿ ರಂಜಿತ್ ಕುಮಾರ್ ಓಕೆ ಐ ಆಮ್ ಫ್ರಮ್ ಉಪ್ಪಿನಂಗಡಿ ಉಪ್ಪಿನಂಗಡಿ ಏರ್ನ ಊರು ಓಕೆ ಹೂ ಇಸ್ ಕವಿತಾ ಕವಿತಾ ಮೈ ಸಿಸ್ಟರ್ ಏರ್ದಚ್ಚಿ ನನ್ನ ಅಕ್ಕನ ಮಗಳು ಕವಿತಾ ಹಾಯ್ ಬನ್ ಕವಿತಾ ಪೂಜಾರಿ ರಂಜಿತ್ ಕುಮಾರ್ ಆರ್ ಯು ಫ್ರಮ್ ಮ್ಯಾಂಗ್ಳೂರ್ ಮ್ಯಾಂಗ್ಳೂರ್ ಎಸ್ ಅತ್ತ ಪಂಚಮಿಕೇನಿ ಹೂ ಇಸ್ ಕವಿತಾ ಅಂದು ಐಕೆ ಆಮೇಲೆ ಪಂಚಮಿಕೇನಿ ರಂಜಿತ್ ಪೂಜಾರಿ ಒಂಜಿ ಲೈಕ್ ಕೊರಿಯಾರೆ ಪ್ರವೀಣ್ ಓಳಾರಿಯೇ ತುಜ್ಜಾರು ನಾನು ಕೆಲವು ಜನ ಲೈವ್ ಉಂದಾಯಿನಿ ರಜಟುಲ್ಲೇರ ಅಂದು ಪೂರ ಮಾತ ರಜಟುಲ್ಲೇರ ಅಂದು ಪೂರ ನರಮನಿ ತೋಜ್ಜೇರು ಎಂಡನೇ ಕೇನು ಏರ್ದೆ ಬಂದು ಅಂಚತ್ತದೆ ಪಂಚಮಿ ಕೇಳಿರಿ ಹೂ ಇಸ್ ಕವಿತಾ ಅಂದ ಐಕೆ ಅನ್ ಪಂಡಿನಿ ಎನ್ನ ಅಕ್ಕನ ಮಗಲ್ ಐಕೆ ಈಲಪಾನ ಒಂದು ಯಾನು ಪೂಜಾರಿ ಇರೇಗ ಎಂಚ ಗೊತ್ತು ಇಂದೇ ರಂಜಿತ್ ಕುಮಾರ್ ಅಂದು ಬತ್ತನತೆ ಐಕೆ ಅನ್ ಬನ್ನಿ ಎಂಕುಲ್ಲ ಪೂಜಾರಿ ನಾಕುಲ ಐಕೆ ಪೂಜಾರಿ ಬನ್ನಿ ಇರು ಪೂಜಾರಿ ಅತ್ತ ಅತ್ತೆ ಪೂಜಾರಿ ಎಂಗುಲ್ ಪೂಜಾರ್ಲು ಬೆಲ್ ಅಂದೇರು ಉಲ್ಲ ಬೆಳದಿಂಗಳು ಸಪೋರ್ಟ್ ಹಾಯ್ ಉಲ್ಲ ಬಕ ತೋಜರ್ ಮಾರೆ ಎದುರು ಬಲೆ ಕೋಡೆದ ಪಿರಿದಿಜ ಅಂದು ಇಜ್ಜಿದೆ ಕೋಡೆದ ಪಿರಿದಿಜಿ ಬೆಳದಿಂಗಳು ಸಪೋರ್ಟ್ ಹಾಯ್ ಮ್ಯೂಟು ಇಜ್ಜಿ ಮ್ಯೂಟು ಇಲ್ಲ ಸಚ್ಚ ಟೈಟ ಅಂದು ದಾದಾ ಬೆಳದಿಂಗಳು ಹಾಯ್ ಹಾಯ್ ಐ ಆಮ್ ಬಿರ್ವಾ ಫಾರ್ ಆಫ್ ಬಿರ್ವಾಸ್ ಥ್ಯಾಂಕ್ ಯು ಎಂಗಲ ಚಾನಲ್ ಪುದರುಂಡು ತುಲೆ ಕುಡ್ಲಾ ಬಿರ್ವಾಸ್ ದೂರ ಪೋಪಿನಿಯೇ ಯಾನ್ ಪೋಪೆಗೆ ಬಾಯಿಗೆ ಹಲೋ ಮೇಡಮ್ ಇರ್ದೂರ ಬಲ್ಪುಂದೂರ ದೂರ ಪೋಪಿನಿಯೇ ಹರಿಣಿ ಆತದು ಅವು ನಂಬರ್ ಪುದರ್ ಚೇಂಜ್ ಆಂಡ ಬೆಳದಿಂಗಳು ಸಪೋರ್ಟ್ ಉಂದು ಇಟ್ಟು ಹರಿಣಿ ದೂರ ಪೋಪಿನಿ ಓಡ್ಚಿಯೇ ರಂಜಿತ್ ಕುಮಾರ್ ತುಲೆ ಎಂಕಲ ಹೆಡ್ಲೈನ್ಸ್ ಉಂಡು ಎದುರು ಕುಡ್ಲಾ ಬಿರ್ವಾಸ್ ಆತ ಕವಿತಾ ಇರೇ ಪುರ್ಸೊತ್ತಿಜ್ಜಿ ಎನ್ನ ಲೈವ್ಡು ಅಂತಾರೆ ಯಾಂದಿಯೇ ಗಿವ್ ಮೀ ಬ್ಲೂ ಓಕೆ ಎಂಕ್ ಆರ್ಲ ಓಕೆ ರೇ ಬ್ಲೂ ಕೊರಿಯವೆ ರಂಜಿತ್ ಕುಮಾರ್ ಚಾನಲ್ ಉಂಡದೆ ಪ್ರವೀಣ್ ಸರ್ ಪೂಜಾರನ್ನ ಪೊನ್ನುಂಡೆ ಎರಡಕ್ಕೇನಿ ರಂಜಿತ್ ಕುಮಾರ್ಡನ ಪೊನ್ನುಕೇನಿ పొన్నుకేండేరేర సురాండత కవిత కవిత ఇత్తకేన్ని పొన్ను పాతం పోతేరా అందు పొన్ను ఇజ్జి ఎంకల్డ వాళ్ళు ఇత్తకేన్ని పొన్ను పాతం పోతే నాకు లేర్లు ఇచ్చారు సనీలు ఇజ్జి ಬೆಳದಿಂಗಳು ಯಾನು ಒಂಜಿ ಉಂತುವೆ ಐರು 10 ಮಿನಿಟ್ ಆಂದು ಸುಳ್ಳು ಪಂಡ್ರೆ ಬಲ್ಲಿಯಾರೆ ನೀರು ಎಂಚಿನೇ ಯಾನು ಅರ್ಧ ಗಂಟೆ ಬತ್ತಂಡಲ್ಲ ಬೊಕ್ಕರ ಕುಡೋರ ಬರ್ಪಯಾನು ಜಪ್ಪನಗ 10 ಗಂಟೆಗೆ 10 ಮುಕ್ಕಾಲಿಗೆ ಮತ್ತೆ ಬತ್ತ ಪೊಬ್ಬು ಜನ ಏನು ಇರು ಒಂಜಿ ಗಂಟೆ ಒಂದು 10 ನಿಮಿಷ ಉಂತುಜಿಗೆ ಆ ಒಲಿ ಇರು
ರಂಜಿತ್ ಕುಮಾರ್. ವಿಸಿಟ್ ವಿಸಿಟ್ ಶಾದಿ.com. ಅಲ್ಲೇ ಪ್ರವೀಣ್ ವಿಸಿಟ್ ಮಮ್ಮಿ ಶಾದಿ.com ಪೂರ ಪೊನ್ನುಲ ದಿಕ್ಕುಡು ಏಪ ಬೈದರಂದು ಕೇಳು ಪುಂಜು. ಓಕೆ ಬಾಯ್ಗೆ ಇದು ಲೈಕ್ ಕೊರಿಯರಾ ಇದು ಲೈಕ್ ಕೊರಂದೆ ಪೂಬ್ನಾ ಪುದರ್ ಚೇಂಜ್ ಮಾಡ್ತಾರ ಇರ್ನ ಕೂಡ ನೈಟ್ ಬೆಳ ತಿಂಗಳು ಸಪೋರ್ಟ್ ಒಂದು ಬರೋದುಂಡು ಚೇಂಜ್ ಮಾಡ್ತಾರ ಹರಿಣಿ. ರಂಜಿತ್ ಕುಮಾರ್ ಸಬ್ಸ್ಕ್ರೈಬ್ ಡಮ್. ಓಕೆ ಯಾನ್ ಇದೆ ಹೆಂಗೆ ಕಮೆಂಟ್ ಬಾರ್ದು ಬಿಡ್ಲೆ ಯಾನ್ ಸಬ್ಸ್ಕ್ರೈಬ್ ಮನ್ಪೇನ್. ಪಂಚಮಿ ವಾಟ್ ಈಸ್ ಯುವರ್ ಕ್ವಾಲಿಫಿಕೇಶನ್ಸ್ ಇಸ್ ಇಲ್ಲ 7th. ಶಾಲೆಗೆ ಹೋಗುವ ಟೈಮಲ್ಲಿ ಹೋಗಲಿಲ್ಲ. ಎಂಕ್ ಏರ್ ಸಪೋರ್ಟು ಕೊರ್ಪೆರ ಅಗ್ಲೆಗ್ ಎನ್ನ ಸಪೋರ್ಟು ಅಲ್ಲೇ ಬೆಳದಿಂಗಳಿಗೆ ಸಪೋರ್ಟ್ ಮನ್ಪೇರ ಸಪೋರ್ಟ್ ಕೊರ್ಪೇರ ಮಾತೆರ್ಗ ಸಪೋರ್ಟ್ ಮನ್ಪೇರು. ಇನ್ನು ಅಭಿ ಇಜ್ಜೇರು ಮಾರೆ ಸನಿಲ್ ಮೇರ್ ಇಜ್ಜೇರು ಸಚ್ಚು ಮೆಂಬರ್ ಇಜ್ಜೇರು. ಲೈವ್ಗೆ ಸಪೋರ್ಟ್ ಮಾಡ್ಬೋದು ಯಾ ಮನ್ಪುಜನ ಸಪೋರ್ಟ್ ಇರ್ಗ ಅರೆ ನಾನು ಸಪೋರ್ಟ್ ಮನ್ಪುಜನ ಇರೀಗ ನಾನು ಸಪೋರ್ಟ್ ಮಂತಂದು ಇಜ್ಜನ ಪಲ್ಲೆ ಎಂಚಿನ ಪನ್ಪುನ್ ಮಾರ ಈ ಬೊಂಜು ಟೈಮ್ ಇಜ್ಜಿಂದ ಆತು ಪೊರ್ತುಲ ಇತ್ತನಲ್ಲ ಇದೇ ಬರ್ಪುಜತೆ ಏಪಗೆ ಅಂದತೆ ಯಾನ್ ಏಪ ಯಾನ್ ಹೊರರ ಬಯ್ಯ ಬತ್ತಿಜಿನ ಕಾಂಡೆ ಬರ್ಪೆ ಗೊತ್ತುಂಡತೆ ಕೋಡೆ ಬರ್ತಾರೆ ಕೋಡೆ ಬರ್ತಾರೆ ಮಸ್ತ್ ಪೊರ್ತಿತ್ತೆ ಈರೆ ಬುಕ್ಕಲ ಯಾನ್ ಪಾತೆರ್ನಿತ್ತೆ ಅವು ಏರ ಪಾತೆರ್ನಿತ್ತಿರ ಅದಗಲ ಇತ್ತ ಯಾನ್ ಹಿರಿಯರ ವಿಡಿಯೋ ತಗೊಂಡಿತ್ತಾರೆ ಅಪ್ಪಗಲ ಯಾನ್ ಇತ್ತೆ ಫುಲ್ಲು ಸಪೋರ್ಟ್ ಮೆಸೇಜ್ ಬಾರ್ದೆ ಕೋಡೆ ನೈಟ್ ಏಪಗೆ ಕೋಡೆ ನೈಟ್ ಕಾಂಡವೆಜ್ಜಿ ಪಂಚಮಿ ಗ್ರೇಟ್ ಚೆನ್ನಾಗಿ ಇಂಗ್ಲೀಷ್ ರೀಡ್ ಮಾಡ್ತೀರಿ ಅದು ಬರ್ತದೆ ಮೊದಲಿಗೆ 7th ಕ್ಲಾಸ್ ಈಗ 10th ಪಾತೆರೋಡ್ಚಿ ಕೋಪ. ಓಕೆ ಗುಡ್ ನೈಟ್ ಬಾಯ್ ಮ್ಯಾಮ್ ಥ್ಯಾಂಕ್ ಯು ಗುಡ್ ನೈಟ್ ಪೂಪಿನೇ ರಂಜಿತ್ ಲೈಕ್ ಕೊರಿಯಾರಾ ಎನ್ನ ನೆಕ್ ವಿಡಿಯೋಗೂ ಕಮೆಂಟ್ ಮನ್ಪ್ಲೆ ಒಯ್ಕಾಂಡಲ್ಲ ಯಾನ್ ಸಬ್ ಮನ್ಪವೀರಿಗ ಅಚ್ಚು ಪೋಯ್ನಾ ಸೂಪರ್ ಸಪೋರ್ಟು ಬೆಳದಿಂಗಳು. ಓಕೆ ಥ್ಯಾಂಕ್ಸ್ ಸಿಸ್ ಥ್ಯಾಂಕ್ ಯು ರಾಜೇಶ್ ಕುಮಾರ್ ಥ್ಯಾಂಕ್ಸ್ ಅವೇ ಇಲ್ಲ ಲೈವ್ ಬತ್ತಿನೇಕ್ కవిత ఏ కవిత గారు ఎక్కడున్నారు? కవిత పోయినా అందు ಉಲ್ಲಲ್ಗೆ ರಂಜಿತ್ ಕುಮಾರ್ ಯಾನು ಓದು ನೀ ರಾಜೇಶ್ ಕುಮಾರ್ ಸಾರಿ ರಂಜಿತ್. ಕವಿತಾ ಪೂಜಾರಿ ನಿಕಲ್ನ ಲಡೈ ತೂಪಿನಿ. ಪಂಚಮಿ ಮಳೆಗಳು ಹೇಗಿದೆ? ಮಳೆ ಈಗ ಇಲ್ಲ, ಸ್ವಲ್ಪ ದಿನ ಆಯಿತು, ಕಡಿಮೆ ಉಂಟು. ಒಂದು 4-5 ದಿನ ಆಯಿತು ಮಳೆ ಬರಲಿಲ್ಲ. ಇನ್ನು ನೋಡಬೇಕು ಯಾವಾಗ ಬರ್ತದೆ ಅಂತ. ಇಲ್ಲಿ ಬಿಸಿಲು
ತುಂಬ ಬಿಸಿಲುಂಟು, ಹೊರಗೆ ಹೋಗ್ಲಿಕ್ಕೆ ಆಗೋದಿಲ್ಲ. ಅಲ್ಲಿ ಮಳೆ ಉಂಟಾ? ನೀವು ಎಲ್ಲಿರೋದು? ಕತ್ತಾರೆ, ಅಲ್ಲಿ ಮಳೆ ಉಂಟಾ? ಲಡಾಯಿ ಚಿತ್ತಿನ ದೇವ ಮುರಣಿ ತೂತು ಲಡಾಯಿ ಓ ದೇವರೇ ಸಚ್ಚನ ಸೂಪರ್ ಸೂಪರ್. ನಮೇರೆ ಎಂಡಲಡೈ ಮನ್ಪುನ್ ಬೆಳದಿಂಗ ಆರು ಕಾರ್ಲದಾರು ಹರಿಣಿ ಬರೆದು ಬೆಳದಿಂಗಳು ತುಳು ಆ್ಯಂಡ್ ಕನ್ನಡ. ಹಾಯ್ ಕವಿತಾ ಪೂಜೆ. ವಾವ್ ಎಂಕಲ್ನ ಕನ್ನಡ ಏತು ಪೊರ್ಲು ಅತ್ತ ಬಕ ಎಂಗ್ಲು ಐಕತ್ತ ಜಾಲತ ನೆರ್ಪಿನ ಎಂಕ್ ಈ ನನಮೀನಿ ಕನ್ನಡ ಎನ್ನೆದ್ರು ಪಾತೆರ್ನ ಜಾಗ್ರತೆ ಅಂದು ಕತ್ತಾರಲ್ಲಿ ನೋಮಲೆ ಅಲ್ಲಿ ಬಿಸಿಲುಂಟ ಅಲ್ಲಿ. ಅಲ್ಲಿ ಬಿಸಿಲುಂಟು, ಇಲ್ಲಿ ಮಳೆ ಇಲ್ಲ, ಈಗ ಬಿಸಿಲು. ಮತ್ತೆ ಗೊತ್ತಿಲ್ಲ, ಇನ್ನು ಸ್ವಲ್ಪ ದಿನ ಆದಮೇಲೆ ಬರ್ಬೋದು. ತೂನಗ ಮಾತೆರೆಗ್ಲ ಖುಷಿಯಾಪು ಅಚ್ಚೆ ಹೆಂಗೆ ಕನ್ನಡ ಬರ್ಪುದೆ ಪಾತಿರ್ವೆ ಇಂಚಿನ ಕನ್ನಡ ಮೀಡಿಯಂ ಬೋರ್ದು ಎಂಗ್ಲಿ ಕನ್ನಡ ಗೊತ್ತು ಜಿ ಬಂಡ ಮುಟ್ಟುಡಾಕ್ಯಾರ ಎಂಗ್ಲಿ. ಬೆಳದಿಂಗಳು ಸೂಪರ್ ಸೂಪರ್. ಅರ್ನ ಅದ ಅರ್ನ ಪಗ್ಯಾವು. ಬಿಸಿಲುಂಟಾ? ಇಲ್ಲಿ ಕೂಡ ಬಿಸಿಲುಂಟು. ಸಚಿನ್ ಸಚ್ಚು ಹೌಲಾ ಹೌಲಾ ಬತ್ತೇರತ ಸಚಿನ್ ಕೇಲೆ ಪಿಕ್ಚರ್ಗೆ ಹೋಗ್ತೇರಿ ಕವಿತಾ ಯಾನ ಸೇಮ್ ಇರ್ಲಕ್ಕನೆ ಎಂಗಲ್ನ ಕನ್ನಡ ಸೂಪರ್ ಅದ ಎಂಗಲ್ನ ಕಲ್ಪೊಡೆ ಇಲ್ಲ. ಬೆಳದಿಂಗಲು ಸೂಪರ್ ಸೂಪರ್. ಕವಿತಾ ಪೂಜಾರಿ ಅಲ ಬತ್ತೇರತ ಸಚಿನ್ ಬತ್ತಾರ ಅಂಜ ಓಂಡಿಯಾ ಕೂಡ ಬತ್ತದು ಲೈಕ್ ಕೊರಂದ ಪೋಪಿನವ ಕೋಡೆ ಅರಿಗ ಬೆಳದಿಂಗಲ್ ಬೇರೆಗೆ ಅರಿನಕ್ಕಾಗಲ ಕೊರ್ತಿಜೇರು ಇನಿ ಉಂತ ದೀಪೇರು ಸಚ್ಚು. ಹಾಯ್ ಸಚ್ಚು ಓಲಾರು ಈ ಪೊಂಜೆ ವೆಂಜೆ. ಹಾಯ್ ಕುಡ್ಲಾ ಹಾಯ್ ಎಂಜೋಲಾರು ಶಿವರಾಜು. ಬೆಳದಿಂಗಳು ತುಳು ಆ್ಯಂಡ್ ಕನ್ನಡ ವ್ಲಾಗ್ ಮೈನ್ ಚಾನೆಲ್ ದಾಯಿಗಿದೆ ಹೆಚ್ಚು ಸೂಪರ್ ಸೂಪರ್ ದಾಯಿ ಹೆಚ್ಚು ಮೈನ್ ಚಾನೆಲ್. ಶಿವರಾಜು ಬಲೆ ಲೈವ್ ಜಾಯಿನ್ ಆಗಲಿ ಅಂಚೆ ಲೈಕ್ ಕೊರ್ಲೆ. ಸೂಪರ್ ಸೂಪರ್. ಸಚಿನ್ ಸಚ್ಚು ಮೂವಿದ ಕತೆ ಕೇಳ್ನೆರಡ ಅಚ್ಚು ದಾದಾಂಡ್ ಮೂವಿಡ್ ನಾನು ಬಂದೆ ನನ್ನ ಲೈಕ್ ನಂಬರ್ 11. ಥ್ಯಾಂಕ್ ಯು. ನಿಮಗೆ ಚಾನಲ್ ಉಂಟಾ? ಥ್ಯಾಂಕ್ಸ್ ಆಯ್ತಾ. ರಡ್ ಬರೋದುಂಡು ಐಕಕ್ಕೆ ಇನ್ನಿ ದಾದ ರಡ್ ಬರ್ಪೀನಿ ಅತ್ತೆ ಸಚ್ಚಿಗೆ ಇನ್ನಿ ನಿನ್ನ ಪಿಕ್ಚರ್ದ ಸ್ಟೋರಿ ಬರೋಡಿಗೆ. ಓ ನಿಮಗೆ ಲೈವ್ ಬಂದಿದ್ದರು ನಿಮ್ಮ ಎಂತ ಪರಿಚಯ ದೇವರೇ. ನಿಮಗೆ ಲೈವ್ ಬಂದಿದ್ದವರು ನಿಮಗೆ ಪರಿಚಯ ಉಂಟು ನಮಗೆ ಚಾನಲಲ್ಲಿ. ಊಟ ಆಯ್ತಾ ಕುಡ್ಲ? ಊಟ ಆಗಲಿಲ್ಲ. ಕಾಸು ಕೋದು ತೂಲೆ ಪೋದು ಯಾ ಸ್ಟೋರಿ ಪಂಡ ಆಕುಲ್ದಾಯೆ ಪೊಕ್ಕಡೆ ಫಿಲ್ಮ್ ಅನ್ಪುನು ಸಚ್ಚು ಪೋದು ಕಾಸು ಕೊರ್ದು ತೂಲೆ ಈ ಸ್ಟೋರಿಗೆ ಅಡಿಗೆ ಮನ್ಪಂದೆ ಕುಲ್ಲುಗ ಬಂಡದ ಪಂಚಮಿ ಎಂತ ಗೊತ್ತುಂಟಾ? ಲೈವಿಗೆ ಬರ್ತಾರಲ್ಲ ತುಂಬ ಪರಿಚಯ. ಒಂದು ದಿವಸ ಲೈವ್ ಬಂದರೆ ನಮಗೆ ತುಂಬ ಪರಿಚಯ ಆಗ್ತಾರೆ ಅವರು. ಅವರಿಗೆ ಅಂದರೆ ಮೆಂಬರ್ ಥರ ಒಬ್ಬ ಅಂದರೆ ಎಂತ ಯೂಟ್ಯೂಬ್ ಫ್ಯಾಮಿಲಿ ಇದ್ದ ಹಾಗೆ ಗೊತ್ತಾಯ್ತಾ? ಅಂದರೆ ಎಲ್ಲರೂ ಬಂದು ಮಾತಾಡ್ತಾರೆ. ಪರಿಚಯ ಇಲ್ಲಾದರೂ ಕೂಡ ಯೂಟ್ಯೂಬಲ್ಲಿ ನಮಗೆ ತುಂಬ ಪರಿಚಯ ಆಗ್ತಾರೆ, ಮಾತಾಡ್ತಾರೆ, ಖುಷಿ ಆಗ್ತದೆ ನಮಗೆ. ಹಾಗೆ
ಇಷ್ಟೇ ಇಲ್ಲ, ಇನ್ನೂ ತುಂಬ ಜನ ಬರಲಿಕ್ಕೆ ಉಂಟು, ಇನ್ನು ಇದ್ದಾರೆ ಅಲ್ಲಿ. ಕಾಮಿಡಿ ಕಾಮಿಡಿಗಳು ಇನ್ನುಂಟು ಅಲ್ಲಿ. ಸೂಪರ್ ಸೂಪರ್. ಆ ಜನ ಪೊನ್ನು ನಾಡು ಒಂದಾಂಡು ಅವೇ ಸುದ್ದಿಜ್ಜಿ. ಆ ಜನ ಇಜ್ಜಿದೆ ಓಡಿ ಪೋತುಂಡ ಬತ್ತಂಡು ಪಿಕ್ಚರ್ ಕತೆಗೇನೊಂದು ಪೋಯ್ನಾತ ಸಜ್ಜು ಬಲೆ ರಡ್ಡ್ ಒನಸ್ ಮಲ್ತ್ ಪೋಲೆ ಅಚ್ಚು ಪೋದು ಒನಸ್ ಅಂದ್ ಪಂಚಮಿ. ಓ ಈಸ್ ಇಟ್ ಗುಡ್. ಥ್ಯಾಂಕ್ ಯು. ಅಚ್ಚು ಒನಸ್ ಮಂತ್ ಪೊಡ್ಗೆ ಬಲೆ ಒನಸ್ ಮಂತ್ ಬೋಲೆ ಎರಡ ಸಚ್ಚುಗೆ ಬಚ್ಚಿನ ಅಂಡತ್ತ ಪೊನ್ನು ನಾಡ್ದು ಸಚ್ಚು ದಾದೆ ಕಜಿಪು ಸಚ್ಚು ಕದೆ ಬೆಳದಿಂಗಳು. ಸೂಪರ್ ಸೂಪರ್ ಸೂಪರ್. ಸಚ್ಚು ಇರಿನ್ ಲೆಪ್ಪುನತ ಬೆಳದಿಂಗಳು. ಸೂಪರ್ ಸಪೋರ್ಟ್ ಸೂಪರ್. ಪಂಚಮಿ ವೇರ್ ಈಸ್ ಯುವರ್ ಫ್ಯಾಮಿಲಿ ಮೆಂಬರ್? ಇಲ್ಲಿದ್ದಾರೆ, ಮನೆಯಲ್ಲಿದ್ದಾರೆ. ಅಮ್ಮ ಕಜುಪಿ ಎಡ್ಡೆ ಇತ್ತಂಡ ಮಾತ್ರ ಮನಸ್ಸು ಪೋಪಿನಿ ಜನ ಪೋರ್ಚಿ ಬೊರ್ಚಿ ಯಾರು ಉಪ್ಪಾಡಲ್ಲಿ ಎಪ್ಪೇರು. ಮೆಂಬರ್ ಅಮ್ಮ ಅಪ್ಪ ಇಲ್ಲ, ಮತ್ತು ಫ್ಯಾಮಿಲಿ ಉಂಟು, ನಾವು ಫ್ಯಾಮಿಲಿ ಮಕ್ಕಳುಂಟು 2 ಎಲ್ಲ ಇದ್ದಾರೆ. ನಂದು ವಿಡಿಯೋದಲ್ಲಿ ಉಂಟು. ಉಪ್ಪುಂಚಿ ಮಂತ್ ಕೊರ್ನ ಆ ಜನ ಅಂಚಿನ ಉಪ್ಪುಂಚಿ ಮಂತ್ ಕೊರು ಅಂದು ಕಾಸು ಓರಿಂಡಿಗೆ. ಪಂಚಮಿ ನಮ್ಮದು ಫ್ಯಾಮಿಲಿ ಫುಲ್ ವಿಡಿಯೋ ಉಂಟು ಅಲ್ಲಿ, ನಂದು ಯೂಟ್ಯೂಬ್ ಚಾನಲಲ್ಲಿ. ಈ ಕವಿತಾ ಅವರೆಲ್ಲಿದ್ದಾರೆ ಅಲ್ಲಿ, ಬರ್ತ್ಡೇ ಪಾರ್ಟಿದು ಒಳ್ಳೆ ಜಾಲಿ ಆಗಿದೆ. ಕುರ್ರೆಪಟ್ಟು ಸೂಪರ್ ಸೂಪರ್. ಸಚ್ಚು ಕುರ್ರೆಪಟ್ಟಿಗೆ ಸಚ್ಚು ಕಜಿಪುದದೆ ಬೆಳದಿಂಗಳ ಕೋಪನ ಸಚ್ಚು ಕೋಪನ ಅರಿನಿಡ ದಾದಕ್ಕೇನು ಅರಿ ಅವು ಚರ್ಮುರಿ ದಾದಿ ಚರ್ಮುರಿ ಕನ್ನಡ ಇರ್ನ ದಾದಕ್ಕೇನು ಚರ್ಮುರಿ ಕನ್ನಡ ಪಜ್ಜೆ ಬನ್ನಿ. ವಿಡಿಯೋ ನೋಡಲು ಸ್ಟಾರ್ಟ್ ಮಾಡ್ತೇನೆ ಇವಾಗ. ಓಕೆ ಓಕೆ ಪಂಚಮಿ ನೋಡಿ ಇರ್ನ ಕನ್ನಡಗ ಮಕ್ಕರ್ ಮನ್ಪು ನಾನು ಸಚಿನ್ ಇಂಕಲ್ಲ ಕನ್ನಡದ ಪಾತೇರ್ನ ಕನ್ನಡ ಮಕ್ಕರ್ ಮನ್ಪರ ಬಲ್ಲಿ ಯಾ ಪಾತೇರ್ನ ಅಂಚನೆ ಮಾರ್ರೆ. ಆ ಪಂಚಮಿ ನೋಡಿ ಆಯ್ತಾ, ಒಳ್ಳೆ ಜಾಲಿ ಉಂಟು ನಮ್ಮ ವಿಡಿಯೋ. ಫ್ಯಾಮಿಲಿ ಎಲ್ಲ ಇದ್ದಾರೆ, ಕಾಮಿಡಿ ಉಂಟು ಮತ್ತು ಒಳ್ಳೆ ಉಂಟು. ತಂಗಿಯೊಟ್ಟಿಗೆಲ್ಲ ಇದ್ದೇವೆ. ಮರಳು ಅಜ್ಜಿ ಪಾಪ ಆರು ಕತ್ತರ್ದಾರು ಪಂಚಮಿ ಕತ್ತರ್ದಾರು ತುಲೆ ಆತ ದೂರದ್ದು ಬತ್ತೆ ಇಂಕ ಮಸ್ತ್ ಸಪೋರ್ಟ್ ಮಂತೊಂದುಲ್ಲೇರು ಈರ್ಲ ಉಲ್ಲಾರ ಮಾರ್ರೆ. 2-3 ಮೆಸೇಜ್ ಪಾರ್ದು ಪೋಪಿನಿ ಮರ್ಲು ಪತ್ತು ಬಜ್ಜು ಜಾಗ್ರತೆ ತಾದ ಮಾರ್ರೆ. ಅರೆಗು ಕೋಡೆದ ಪಿರಿದಿಜಿಯೇ ಏರೆಗು ಸಚ್ಚುಗ ಬಾಯ್ ಬೇಡ ನಿಂಗಳು ಪೋಪಿನ ಅಂಚ ದಾದ ಮೆಸೇಜ್ ಮನ್ಪೇರಿ ಏರು ಸಚ್ಚುವ ಬಿಂಗಿರಿ ಆ ಪೊನ್ನು ನಾಡ್ದು ಆ ಜನ ಕುಂಡದ ಬಚ್ಚಿದೆ ಬೋತುಂಡು ಸಾಕಾತು. ಪೊನ್ನು ದಿಕ್ಕಿ ಜಾತ ಪೊನ್ನು ದಿಕ್ಕಂದೆ ಬಲ್ತೀನಿ. ಪಂಚಮಿ ಆ್ಯಕ್ಚುಲಿ ಅವರು ನನಗೆ ಜೋಕು ಮಾಡಿದ್ದು. ಐ ಆಮ್ ಲೀವಿಂಗ್. ಜೋಕು ಮಾಡಿದ್ದು ಅಂದರೆ ನಾನು ಕನ್ನಡ ಮಾತಾಡ್ತೇನಲ್ಲ, ಅವರು ಹೇಳುದು ನನ್ನ ಕನ್ನಡ ನೀವು ನೋಡಿದರೆ ನಿಮಗೆ ಸ್ವಲ್ಪ ತಲೆ ಇದು ಆಗ್ತದೆ ಅಂತೆ. ಅಂದರೆ ನನ್ನ ಕನ್ನಡ ಅಷ್ಟು ನನಗೆ ಕನ್ನಡ ಬರೋದಿಲ್ಲ ಅಲ್ಲ ಜಾಸ್ತಿ, ನಿಮಗೆ ಟೆನ್ಷನ್ ಆಗ್ತದೆ ಅಂತೆ. ಅಲ್ಲ ಅವ್ರನ್ನ ಅದಕ್ಕೆ ನಿಮಗೆ ಸಚಿನ್ ನಿಮಗೆ ತಮಾಷೆ ನನಗೆ ತಮಾಷೆ ಮಾಡೋದು ನಿಮ್ಮ ಹತ್ರ ಕನ್ನಡ ಮಾತಾಡಿದ್ದಕ್ಕೆ. ಕವಿತಾ ಮೋನೆಗೆ ಹಾಕದು ಕಡುಬುದು ಪೊನ್ನು ನಾಡ್ರೆ ಪೊನಗ ಮುಸುದಿಗೆ ಹಾಕಿ ನಂದು ಬ್ಲಾಕ್ ಬಾಸ್ಟರ್ ಕನ್ನಡ ಬೊಕ ನಮ್ಮ ಏರು ಕನ್ನಡದಲ್ಲಿ ಮೇಲ್ಗೈ ಆಯ್ತಾ.
ಮಂಡಿ ಮೋನೆಡತ್ತು ಬಕ ಹೋಯ್ತು ದಾತೆ ಬ್ಲಾಕ್ ಬಾಸ್ಟರ್ ಕನ್ನಡಗೆ ಪಂಚಮಿ ನೀವು ನೋಡಿ ಆಯ್ತಾ. ನಿಮಗೆ ತುಂಬ ಥ್ಯಾಂಕ್ಸ್, ತುಂಬ ತುಂಬ ಥ್ಯಾಂಕ್ಸ್ ಆಯ್ತಾ ನಿಮಗೆ ನನ್ನ ಚಾನಲಿಗೆ ಬಂದಿದ್ದಕ್ಕೆ. ನನಗೆ ನನಗೆ ಮಾಡಿದ್ದು, ನಿಮಗೆ ಮಾಡಿದ್ದಲ್ಲ. ಭಯಂಕರ ಕಾಮಿಡಿನಿದ್ದ ಅಂದು ಪ್ರವೀಣ್ ಯಾಕೆ ಕನ್ನಡ ಪನ್ಪುನೆಗೆ ಹೆಂಗೆ ನೆರ್ಪುನು. ನಿಮಗೆ ಮಾಡಿದಲ್ಲ. ನೀವು ನಿಮ್ಮ ಹತ್ರ ನಾನು ಕನ್ನಡ ಮಾತಾಡ್ತೇನಲ್ಲ, ನಿಮಗೆ ಅವರು ಆ ಥರ ಹೇಳಿದ್ದು. ಸಚಿನ್ ಸಾತಿ ಹಿರೇಗು ಪೋಸ್ಟ್ ಬೈದಿಂದ ಜನಕ್ಲೆಗ್ ನೆರ್ದು ಕಡುಪು ಕವಿತಕ್ಕ ಕವಿತಾ ಕೇಂಡನಾ ಮೆಂಬರ್ ಹಾಯ್ ಮೆಂಬರ್ ಸಿಸ್ಟರ್ ನಮಸ್ತೆ ನಮಸ್ತೆ ಮೆಂಬರ್ ಎಂಚೊಲ್ಲಾರು ವನಸಾಂಡೆ ದಾದೆ ಕಜಿಪು ಎಂಚ ಬತ್ತಾರು ಸೌಖ್ಯನೇ ಹಿರಿಯನ ಲೈವ್ ಬತ್ತಿನೇಕ್ ಹಿರೇಗ್ ಮಸ್ತ್ ಧನ್ಯವಾದ. ಎಂಕು ನೀನು ಪಣ್ಣದು ಕೊಡ್ತೀರ ಕ್ಯಾಂಪ್ ಅನ್ಪಿನ್ ಜನಕ್ಲೆಗ್ ನೆರ್ದು ಕಡಪುರ್ಗನಾಗೈತೆ ಕವಿತಕ್ಕ ಕವಿತಾ ಇಲ್ಲ ಅವಳು ನಿಮಗೆ ಮಾಡಿದ್ದಲ್ಲ. ಇನ್ನು ಪಂಚಮಿ ಕವಿತಾ ಮೆಸೇಜ್ ನೋಡಿ. ಇಲ್ಲ ಅವರು ನಿಮಗೆ ಮಾಡಿದಲ್ಲ, ಅವರಿಗೆ ಕನ್ನಡ ಬರುವುದಿಲ್ಲ ಕರೆಕ್ಟ್, ಅದಕ್ಕೆ ಅವರಿಗೆ ತಮಾಷೆ ಮಾಡಿದ್ದು. ಓಕೆನಾ ಪಂಚಾಯತ್ ಮೆಂಬರ್ ಬತ್ತೇರು ನಿಮಗೆ ತಮಾಷೆ ಮಾಡಿದಲ್ಲ. ಅಸ್ರ ಎಂಚ ಉಲ್ಲಾರು ಯಾನ್ ಓಕೆ ಓಕೆ ಕವಿತಾ ಬಂಡೇರಿ ಪಂಚಮಿ ಬೇಜಾರು ಮಾಡಬೇಡಿ ಆಯ್ತಾ. ಇದು ಈ ಲೈವಲ್ಲಿ ಸಚಿನ್ ಮತ್ತೆ ಕವಿತಾ ನಾವೆಲ್ಲ ಸ್ವಲ್ಪ ಕಾಮಿಡಿ ಆಯ್ತಾ, ಬೇಜಾರು ಮಾಡಬೇಡಿ. ಓಕೆ ಕವಿತಾ ಸೂಪರ್ ಸಪೋರ್ಟ್ ಮೆಂಬರ್, ಸೂಪರ್ ಸೂಪರ್ ಸಪೋರ್ಟ್ ಲೈಕ್ ಕೊರಿಯರೆ ಮೆಂಬರ್ ಈರೊಂಜಿ ಮೆಂಬರ್ ಒಂಜಿ ಇಜ್ಜ ಅಂದತೆ ಕೋಡೆ ಸಚ್ಚು ಅಸ್ರಪ್ ದಾದ ಕಜಿಪು ಕೋಡೆದ ಕೋರಿದೊಂಡು ಅಂತೆ ಬಕ್ಕ ಇನಿ ಪೀರೆಪ್ಪು ಕರಿ ದಾದ ಕಜಿಪು ಬಕ್ಕ ಮೆಂಬರ್ ಕೊರಿಯರೆ ಥ್ಯಾಂಕ್ ಯು ಅವೇ ಹೆಂಗ್ ಮೆಂಬರ್ನ ಲೈಕ್ ಬೂರುಂಡೆ ಅವು ಏನು ಹೆಚ್ಚಿನ ಪನಾಡು ಅವು ಬಂದಾಗನೆ ಕೊರ್ದು ಬರ್ಪೇರು ಬೆಳದಿಂಗಳು ಬರ್ತೇನೆ ಹರಿನಕ್ಕ ಪೋಯೇರು. ಓಕೆ ಬಾಯ್ ಸಿಸ್ ಬಾಯ್ ಬಾಯ್ ಸಸಿ ಸತ್ ಓಡೆ ಲೈವ್ಡು ಜನ ಸಾಗರ ಇತ್ತು ನಿಜ್ಜಿ ಏರ್ಲೆಜ್ಜೇರು ಯಾನ್ ಬಕ್ಕ ಲಾಸ್ಟ್ ಗೊಂಜಿ ನಮಕ್ ಒಲ್ತ ಗೊತ್ತೇನೆ ಬಿಸಿ ರೋಡ್ದನ ಒಲ್ತನ ಪಂಪ ಇಲ್ದ ಹೋಟೆಲ್ದ ಮ್ಯಾನೇಜರ್ ಬತ್ತಿತ್ತೆ ಸಚ್ಚು ಪ್ರವೀಣ್ ಆರ್ಕೇಂಡೀರು ಮಾಲ್ ಬೋಡ ಬಿಯರ್ ಬೋಡ ಅಂದು ಪ್ರವೀಣ್ ಇತ್ತೇರು ಸನಿ ಆರು ಬಂಡೇರು ಎಂಕ್ ಮೂಜಿ ಕಡುಪುರ್ಲೆ ಬಸ್ ಇಟ್ಟು ಒಯ್ಟು ವಿ ಆರ್ ಎಲ್ಡ್ ಕಡುಪುರ ಬಂಡೇರು ಆರ್ಗೆ ತೊಂಡೇರ ಈರಿಜ್ಜರಿ ಆ ಪಂಡೆ ಶೇವನ್ ಸಚಿನ್ ಇತ್ತಿನ ಸಚ್ಚು ಗೊಂಜಿ ಬಿಯರ್ ಬೈದು ಕೊನಸಲೆತ್ತೇನೆ ಇಂಕ್ಲೇನ್ ಕೋರಿ ಅಂದರೆ ಕೋಳಿ ಚಿಕನ್ ಚಿಕನ್ ತುಳುವಿನಲ್ಲಿ ಕೋರಿ ಕನ್ನಡದಲ್ಲಿ ಕೋಳಿ, ತುಳುವಿನಲ್ಲಿ ಕೋರಿ ಕನ್ನಡದಲ್ಲಿ ಕೋಳಿ ಮತ್ತೆ ಇಂಗ್ಲೀಷಲ್ಲಿ ಚಿಕನ್ ಅಂದಿಯೇ ನನ್ನ ಅಪ್ಪತರ್ತಿ ಹೋಗಿದ್ದಾರೆ ಹಾಗೆ ಬೇಜಾರು ಇದ್ದೇನೆ ಎಂತದ ಅಪ್ಪ ತೀರೋಗಿದೆ ಹಾಗೆ ಬೇಜಾರಿದ್ದೇನೆ ದಾದದೆ ಅಂದೆ ದುಬೈಡು ಕೋರಿ ತಿಕ್ಕುಂಡ ಕೇಳಿ ಪಂಚಮಿ ಕುತ್ತಲ್ಲಿ ಕತ್ತರಲ್ಲಿ ಚಿಕನ್ ಸಿಗ್ತದಾ ಪೂರ ಕುಸಲೆ ಪ್ರವೀಣ್ ಹಿರೇಗ್ ವಿಯರ್ಡ್ ಆರ್ ಮ್ಯಾನೇಜರ್ ಕಡಪುರಿಯರ ಬಟ್ ಯಾನಿತ್ತಿಜಿ ಕೋಡೆ ಅರಿತ್ತಿಜೇರಿ ಕವಿತೆ ಇತ್ತಿಜಾರ ಅವು ಏರ ಕಾರ್ತಿಕ್ ಮೆಸೇಜ್ ಮಲ್ತೀನಿ ಏ ಪಂತಿಜಿ ಕಾರ್ತಿಕ್ ಪುತ್ತೂರು ಬಲೆ ಏನ ಲೈವ್ಗೆ ಜಾಯಿನ್ ಆಯ್ನೇಕ್ ಮಸ್ತ್ ಥ್ಯಾಂಕ್ಸ್. ಮತ್ತೆ ಎಂಚ ವೈಟ್ ಬರ್ತೀನಿ ಸಚಿನ್ ತುಲೆ ಕುತ್ತರತ್ತು ಬಾರ ಕತ್ತರ್ದಾರೆ ಪಂಚಮಿ ഞാനത്തിಗೆ ಇನ್ನ ಪೊಪ್ಪ ತೀರ್ಪೋತೀರ ಎನ್ನಪ್ಪ ತೀರ್ಪೋತೀರ ಅಂದು 2 ವರ್ಷ ಆಂಡು ಅಂಚನ ಬೇಜಾರುಳ್ಳೆ ಬನ ಲೈಕ್ ಡನ್ ಅವೇ ಹೆಸರು ಓಕೆ ಬಾಯ್ ಅವೇ ಲೈಕ್ ಕೊರ್ನೇಕ್ ಥ್ಯಾಂಕ್ ಯು ದಾದಿ ಪೆತ್ತ ಗೊತ್ತೇ ಇರ್ಲತ್ತಿ
ಕುತ್ತರ್ ಈಸ್ ಫೇಮಸ್ ಪ್ಲೇಸ್ ಕೊರಗಜ್ಜ. ಹಾಂ, ಕೊರಗಜ್ಜ ದೇವಸ್ಥಾನ ಕುತ್ತರ, ಹೌದು ಫೇಮಸ್. ಕಾರ್ತಿಕ್ನ ಅಂದ ಕಾರ್ತಿಕ್ನ ತುಯ್ಯನ್ ಮೆಸೇಜ್ ಅವು ಕವಿತಾ ಕಾರ್ತಿಕ್ ಪೂರ ಒಟ್ಟಿಗೆ ಉಂಡುದೇ. ಪಂಚಮಿ ಇವರು ಸಚಿನ್ ಕೇಳಿದ್ದು ಅಲ್ಲಿ ಕೋಳಿ ಉಂಟಾ, ಚಿಕನ್ ಉಂಟಾ? ಪೆತ್ತ ಗೊದ್ದತ್ತು ಅಜ್ಜಿ ಕುಡು. ಅಮ್ಮ ಆರು ಪೆತ್ತ ತಾಕಿದೇರ್ಗ ಅರ್ನ ಪೆತ್ತ ಗೊದ್ದೆಗೆ ಪ್ರವೀಣ್ ಪೋಯಾರೆ ಮಾರೆ ಇರು ಅರೆಗೊಂಜಿ ಕೊರ್ರೇಜ ಬಿಯಾರು ಪಾಪ ಆರು ಸಚಿನ್ ಗುತ್ತೊಂದುಲ್ಲೇರು ಅವ್ರು ಎಕ್ಕಡ ದಿಂಚಿ ಕಾತೊಂದುಲ್ಲೇರು ಏರ್ ಕೊರ್ಪಿರು. ಸಚಿನ್ನ ಪೆದ್ದ ಏ ಬಾಯ್ ಅಂಕಲ್ಲಾಗ ಕನ್ನಡ ಏರ್ ಪಾತಿರ್ವೀರು ಅಚ್ಚು ಲಂಚನೆ ಕವಿತಾ ಲಂಚನೆ ಪಾತಿರ್ನು ಎಂಕುಲು ಫೇಮಸ್ ಎಂಕಲ್ನ ಕಲ್ಪೋಡು ಈಕುಲು ಕನ್ನಡ ಯಾನ್ ಐಕೆ ಪಾತೆರ್ನ. ಕತ್ತರಲ್ಲಿ ಎಲ್ಲ ಇದೆ ಕಾರ್ತಿಕ್. ಕಾರ್ತಿಕ್ ಕೇಳಿದ ಚಿಕನ್ ಉಂಟಾ ಅಂತ. ಕಾರ್ತಿಕ್ ಕತ್ತರಡು ಚಿಕನ್ ಉಂಡುಗೆ. ದಾದ ಮರ ಕನ್ನಡ ತುಳು ಪಾತೆರೊಂದು ಇತ್ತಿನ ಕನ್ನಡ ಒಲ್ತು ಬರ್ಪಿನಿ ಅಂಚೆನಿ. ಪಂಚಮಿ ಚಿಕನ್ ಮಟನ್ ವೆಜಿಟೇಬಲ್ ಉಂಡ್ಗೆ ನೀಡ್ ಆಲ್ ಒಂದುಲ್ಲೇರು ಮಾ ಉಂಡುಗೆ ಅವಳು. ಇವೆನ್ ಜಂಕ್ ಫುಡ್ ಆಲ್ಸೋ ದೇರ್ ಉಂಡುಗೆ ಜಂಕ್ ಫುಡ್ ಮಾತ ಅವಳು ಉಂಡು. ಮೂಕುದ ಪೊಡಿ ಬೋಡ ಇರೆಗ್ ಏರೆಗ್ ಏರೆಗಿದೆ ಮೂಕುದ ಪೊಡಿ ಏರೆಗ್ ಸಚ್ಚು ಸಚ್ಚುಗೂ ಸೀತಾತ ಯಾವ ಇಪ್ಪುಜಿ ಎಂಗ್ ಕವಿತಾ ಜರಿ ಬರ್ತದೆ ಅಲ್ಪ ಕಾರ್ತಿಕರ ಬರ್ತದೆ ಒಟ್ಟೊಟ್ಟಿಗೆ ಅಂತ ನೆಕಡು ಸಚ್ಚತ್ತ ಆರ್ಕೆನ್ನತ ಸಚಿನ್ ಸಚಿನ್ ಇರೆಗ್ ಬೋಡಗೆ ಏರ್ಕೇನು ಏರ್ಕೇನಿ ಮುಗುದ ಬೋಡ ಉಂಡಂದು ಚೀನು. ಪಂಚಮಿ ಅಲ್ಲಿ ಕುಡಿಲಿಕ್ಕೆ ಉಂಟಾ? ಮಲ್ಲ ಕಂಬ ಉಂಟಾ? ಲೈಟ್ ಕಂಬ. ಪಂಚಮಿ ಕತ್ತರ್ ಟೈಮ್ ಈಸ್ ನೌ ಆಜ್ ಇರುವಾಂಡಿಗೆ ಗಂಟೆ ಮುಲೇತಿಯೇ ಇಲ್ಲಿ 8:50. ಸಚಿನ್ ಕೇನಿ ಒಂದು ಗೊತ್ತಾನೆಂಕ್ ಅವಲ ಉಂಡು ಅವಳುಂಡು. ಸಂದೀಪ್ ದೇವಾಡಿಗ ಸೇ ಹಾಯ್ ಬತ್ತೇರತೆ ಆಯ್ಸ್ ಅಂತ ಕೋಡ ಇಜ್ಜರಿ ಓಲರ್ ಮಾರ ನಿಕುಲ್ ಕೋಡ ಕವಿತಾ ಪೂಜಾರಿ ಮೂಂಕು ಮುಟ್ಟ ಪರ್ರೆ. ಸಚಿನ್ ಕೇಳಿದು ಅಲ್ಲಿ ಎಂತ ಡ್ರಿಂಕ್ಸ್ ಉಂಟಾ ಅಲ್ಲಿ? ಲೈಟ್ ಕಂಬ ಮೀನ್ಸ್ ವಾಟ್? ಲೈಟ್ ಕಂಬ ಮೀನ್ಸ್ ಕವಿತಾ ಪಂದೆ ಲೈಟ್ ಕಂಬ ಮೀನ್ಸ್ ಅದು ಡ್ರಿಂಕ್ಸ್ ತಮಾಷೆ ಮಾಡಿದ್ದು. ಲೈಟ್ ಕಂಬ ಅಲ್ಲ, ಅದಕ್ಕೆ ಹೆಸರು ಬೇರೆ ಉಂಟು. ಲೈಟ್ ಕಂಬ ಮೀನ್ಸ್ ಸ್ಟ್ರೀಟ್ ಲೈಟ್. ಲೈಟ್ ಕಂಬ ಮೀನ್ಸ್ ಸ್ಟ್ರೀಟ್ ಲೈಟ್. ಮತ್ತೆ ನಾವು ಇಲ್ಲಿ ಅದಕ್ಕೆ ಬೇರೆ ಹೆಸರು ತಮಾಷೆಗೆ ಹೇಳುದು ಲೈಟ್ ಕಂಬ, ಅದು ಡ್ರಿಂಕ್ಸ್. ಕತ್ತರ್ನಲ್ಲಿ ಕೆಲಸ ಉಂಟಾ? ಪಂಚಮಿ ಎಸ್ ಉಂಡಿಗೆ ಗಂಗಸರ ಪೋಲಿ. ಪಂಚಮಿ ಕತ್ತರಲ್ಲಿ ಜಾಬ್ ಉಂಟಾ? ಕೆಲಸ ಉಂಟಾ? ಸಚಿನ್ಗೆ ಅಡಿಪೇರುಂಡು ಪೋಪರ ಬಾಚಂದಕ್ಕರುಂಡು ಪೋಪರ ಸಚಿನ್ ಬಾಜಂದಕ್ಕರ ಪೋಪರ ನೀ ಕತ್ತರ ಪೋಪುನ ಯಾರನ್ನ ಬರ್ಪೆ ಮಾರ್ರೆ ಎಂಕ್ ಊರುಡು ಕುಲ್ದು ಬೇಜಾರ. ಪಂಚಮಿ ಕಲ್ ಲೈಟ್ ಕಂಬ ನೈಸ್ ನೇಮ್. ಅದು ಲೈಟ್ ಕಂಬ ತಮಾಷೆ. ಚೀನು ಕೋಡೆ ಲೈವ್ಗೂ ವಾರದ ರಜೆ
ಬರ್ಬಾರ್ದು ಪ್ರವೀಣ ಬರ್ಪೇರಿಗೆ ಟಿಕೆಟ್ ಮೆಂಬರ್ ಬನ್ನಿ ಬಸ್ಸಿಟ್ಟು போய் போயிட்டு போய் ಪ್ರವೀಣ್ ಕುಮಾರ್ ಹಾಯ್ ಬಳ್ಳಿ ಹೊಲ್ದ ಬಳ್ಳಿ ಕತ್ತರಡು ಅಲ್ಲ ಸುರಾಟ್ ಕವಿತಾ ಪೋದು ಕತ್ತರಲ್ಲಿ ಪಂಚಮಿ ಕತ್ತರಲ್ಲಿ ಹುಡುಗಿ ಉಂಟಾ ಹುಡುಗಿ ಮೀನ್ಸ್ ಪೊನ್ನು ಮೀನ್ಸ್ ಹುಡುಗಿ ರೈಲ್ ಪೈ 70 ಉಂಟಾ ಕೇಳ್ನೆ ಮುರಣಿ ರಾಜೇಶ್ ಅಂತ ಕೇಂಡರತ ಪವರ್ ಪ್ರವೀಣ್ ಕುಮಾರ್ ಕೇಳ ಫಿರೋವ್ ಪಾಸಾಣ್ ಅದೇ ಫಿರೋಡ್ ಪಾಸಾನ ರೈಲ ಅವು ಕವಿತನ ಪೊನ್ನು ಮೀನ್ಸ್ ವಾಟ್ ಪೊನ್ನು ಮೀನ್ಸ್ ಲೇಡಿ ಹಾಂ ಲೇಡೀಸಾ ಅಚ್ಚ ಬಂದೆ ಪೊನ್ನು ಮೀನ್ಸ್ ಗರ್ಲ್ ಕಮ್ಮು ಗರ್ಲ್ ಉಂಟಾ ಅವರಿಗೆ ಬೇಕಂತೆ ಈರೊಂಜಿ ಬತ್ತನ ಅವಳು ಕೋಡೆಯಾನು ಪಿರೋಡು ಕುಲ್ದೆ ಸ್ಟೆಪ್ ಉಡ್ದೆ ಹಚ್ಚು ಪ್ರವೀಣ್ ಬತ್ತದು ಪಿರೋಡು ಒಂಜಿ ಮಲ್ಲ ಲೈಟ್ ಪಾಸ್ ಆಂಡು ಪೊಂಜು ಪೋಂಡು ಆಂಜು ಉಂತುದು ಎನ್ನ ಕುಜಲ್ ಪೊಕ್ಕಡಿಜ್ಜಿಂಡಲ್ಲ ಮಿತ್ತು ಪೋಂಡುಗೆ ತೂಯರಿಗೆ ಹೆಂಗೆ ಅಲ್ಪೋದು ನಿಜವಾಗ್ಲು ಅಂತ ಪೋಡಿಗೆ ಆಂಡು ಬಕ್ಕಲ 65 ರಂಜು ಬಿಲ್ಡಪ್ ಗರ್ನೆ ಅವ ಬೋಡಿಜ ಅವಾಗೇನು ಪೂಜೆ ಮಾಡಿ ಆರಾಮೆಂತ ಒಕ್ಕ ಮಸ್ತ್ ಬರ್ತಾರೆ ಪಾತ್ರ ಅಂತೇನು ಐಗಾರು ಬಳ್ಳಿ ಬನ್ನಿ ತೆಲಿಕೆದ ಬಲ್ಲಿಗೆ ಪಿರೋಡ್ ಪಾಸಾನ ಪಾಡಂಚಿ ಪಾಡು ಪಿರೋಡು ಪಾಡು ಯಾನ ಗೆಂಪುಜಿ ಯಾನಿಲ್ಲ ದುಲೆ ಇಲ್ಲ ತುಲೆ ಯಾನಿಲ್ಲ ದುಲ್ಲ ಪಿರೋಡ್ ಪಾತ್ರ ಗೆಂಪುಜ ಅತ್ತದೆ ಆರು ಪಂಚಮಿ ಕೇಂಡೇರು ಪೊನ್ನು ರಾಧಾ ಅಂದು ಪೊನ್ನು ಇದ್ದರೆ ಇಲ್ಲಿ ತುಂಬ ಇಲ್ಲ ತುಂಬ ಇದ್ದಾರೆ ಪೊನ್ನು ಇದ್ದಾರೆ ಇಲ್ಲ ತುಂಬ ಇದ್ದಾರೆ ಪೊನ್ನುಂಡಿಗೆ ಸಚಿನ್ ಪೊನ್ನುಂಡಿಗೆ ರೆಡಿ ಪ್ರವೀಣ್ ಎಂಕು ಒಂಜಿ ಪೊನ್ನು ಬೋಡು ಇರೇಗ ಪೊನ್ನು ಕೊರ್ಕ ಮಾತೆಲ್ಲ ಸಚಿನ್ ಅಲ್ಲೇ ಮೇಲೆ ಪ್ರವೀಣ್ ಕುಮಾರ್ ಮೆರ್ದುಲೆ ಸಚಿನ್ಗಿರ್ ಕೋಡೆ ಬಿಯರ್ ಕಟ್ಬಿಡ್ತಾರತ್ತೆ ಪ್ರವೀಣ್ ಆರ್ ಪರಿಯೇರು ಪಾಪ ಸಚಿನ್ಗಿಜ್ಜಿ ಸಚಿನ್ ಪ್ರವೀಣ್ ಏರು ಗೊತ್ತುಂಡ ಅರೆ ಹೋಟೆಲ್ ಉಂಡಿಗೆ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಉಂಡಿಗೆ ಬೋಡ ಕೋಡೆ ಎಡ್ಡೆ ಉಂಡು ಅಂಡ ಕನ್ನುಗೂರುಂಡು ಅಂದಿಯ ಕೋಡೆ ಕನ್ನುಗೂರುಂಡು ಅವರಿಗೆ ಮ್ಯಾರೇಜ್ ಆಗ್ಲಿಕ್ಕೆ ಹುಡುಗಿ ಬೇಕಂತೆ he is asking girl for marriage ಪಂಚಮಿ ಸಚಿನ್ಗೆ ನೇ ಪ್ರವೀಣ್ ಕುಮಾರ್ ಅರೆಗೆ ಸಚಿನ್ ಪ್ರವೀಣ್ ಹೌದು ಅವರಿಗೆ 70 ಬೇಕಂತೆ ಯಾರಿಗೆ ಸಚ್ಚುಗೆ 70 ರೂಪಾಯಿದಲ್ಲ ಮಾರ್ರೆ 70 ವರ್ಷದ್ದು ಬೇಕಂತೆ ನನಗೆ ಮದುವೆ ಆಗ್ಲಿಕ್ಕೆ ಮತ್ತೆ ಎಲ್ಲರಿಗೆ ಸಹ ಮದುವೆ ಆಗ್ಲಿಕ್ಕೆ ಇಟ್ಕೊಂಡು ಓಡ್ಲಿಕ್ಕೆ ಎಲ್ಲ ಹೆಂಗೊಂಜ ಪದ್ರಡೆತ್ತ ಉಂಡಕೇನು ಪದ್ರಡೆತ್ತ ನಾಲವಾ ಪಂಚಮಿ ಹೋ ಮ್ಯಾರೇಜ್ ಪ್ರಪೋಸ್ ನೋ ಗರ್ಲ್ಸ್ ಯಾರು ಅಲ್ಪ ಪೊನ್ನಿಜ್ಜಿಗೆ ಬೂರ ಪೋನ್ ಇಲ್ಲ ಹೇಳಿ ಆಯ್ತಾ ಬೇಡ ಅವರಿಗೆ ಅಲ್ಲಿ ಸಾರಿ ಕ್ಯಾನ್ ಸರ್ಚ್ ಇಂಡಿಯಾ ಗರ್ಲ್ಸ್ ಅವರಿಗೆ ಬೇಡ ಅಲ್ಲಿದು ಪೊರಿಸುದಿಲ್ಲ ಅವರಿಗೆ ಆಡತ ಸಚ್ಚು ಪ್ರವೀಣ್ ಕುಮಾರ್ಗೆ 14 ಬೋರ್ಡ್ಗೆ ಕವಿತಾ 16 ಎತ್ತದ ಈಗ ಶಾಲೆ ಬಾರೆ ಕವಿತಾಗ ಮದುವೆ ಆತಂಡೆ ಅಲ್ಲಿ ಕವಿತಾಗ ಮದುವೆ ಫಿಕ್ಸ್ ಆತಂಡ ಡಿಸೆಂಬರ್ 10 ಮಾತ ಬಲೆ ಇರೀಗ ಹೋಟೆಲ್ ಉಂಡತೆ ಮಲ್ಲ ಮ್ಯಾನೇಜರ್ ಮೇರ್ ಪ್ರವೀಣ್ ಕುಮಾರ್ ಹೋಟೆಲ್ದ ಮ್ಯಾನೇಜರ್ ಸಚ್ಚು ಪೊಂಪೈಲ್ ಬಲೆ ಕೋಡೆ ಬಂಡೇರ್ ದಾದಿ ಮಾತೆಲ್ಲ ಹೆಂಗ ಏರಾವು ಆರಾಪು ಜರಗುಂಡು ಕ್ಯಾನ್ಸಲ್ ಅಂಬಟ್ಟ ಕೊರಂಟ್ ಮನ್ಪು ಕ್ಯಾನ್ಸಲ್ ಬೊರ್ಚಿ ಆಯ್ಲ ಫಾರಿನ್ ಉಪ್ಪುನು ರಾಜೇಶ್ ಡುಬೈಡ್ಲು ಮುರಟೆ ಬರ್ತೀನಿ ನಾಡೋ ಬರ್ಬೇರು
ಆ ವಂಚನೆ ಲೈವ್ಡ್ ಪೊಣ್ಣು ಬರ್ತದ ಕೇಳು ಬೇಕು ಅಂತ ಇಲ್ಲ ಬೇಡ. 12 ಕೇಳಿದ್ರಲ್ಲ, 12 ಅವರ ಹತ್ರ ಉಂಟು, ಯಾರ ಹತ್ರ? ಸಚ್ಚು ಹತ್ರ ಉಂಟು ಪಂಚಮಿ. ಡಿಸೆಂಬರ್ 10th ಅಡ್ವಾನ್ಸ್ ಕಂಗ್ರ್ಯಾಚುಲೇಷನ್ ಕವಿತಾ. ಕವಿತಾ ಪಂಚಮಿನ ವಿಶಸ್ ಬರ್ತನಮ್ಮ, ಕಂಗ್ರ್ಯಾಚುಲೇಷನ್. ಯಾನು ಪೋಪೆ ಲೈವ್ ಇರ್ದಾಗಿದೆ. ಥ್ಯಾಂಕ್ ಯು ಪಂಚಮಿ. ಎಂಕ್ ಪದ್ರಡೆ ಎತ್ತ ಬೋಡಿಯೇ ನಾವು ಅರೆ ಶಾಲೆ ಕಡಿಬ್ರು ಜೋಕ್ಲಿಜ್ಜಿಗೆ ಪದ್ರಡೆ ತಕ್ಕ ತೂಕ. ಕವಿತಾ ಇರ್ನಂಚಿನ ಪೊನ್ನು ತೂಲೆ ಆವ ತೂಪೇರಾರ್. ಕವಿತಾ ಇರ್ನಂಚಿನ ಪೊನ್ನು ತೂಲೆ ಅವ ಪ್ರವೀಣ್ಗ ಎಂಗ್ ಡೌಟ್ ನಿಜಾನ ಮಧ್ಯಮೆ ಆಯ್ತು. ಮೆರ್ನ ಮೀನು ಏರಣ್ಣ ತೂಯೆರಡು ಉಂಡತ ಅರ್ನ ಬಡಿದ ಮೀನು ತೂಂಡ ಬೆರಿ ಬತ್ತ ಮರ್ವಿ ಲೈವ್ ತಕ್ಲಿಗೆ ಹಾಕಿರು. ಲೈವ್ ಪೂರ ಪೊನ್ನು ನಾಡೊಂದುಲ್ಲೇ ಇರು ಮೇರು ಮಾರ ಸಂದೇಶ ಬತ್ತಿರತ್ತ ಪೊಯ್ನಿ. ಪಂಚಮಿ 10 ಡಿಸೆಂಬರಿಗೆ ಮದುವೆಗೆ ಬನ್ನಿ. ಮದುವೆಗೆ ಬನ್ನಿ. ನೀವು ಕತ್ತರಲ್ಲಿ ಇರುವುದಲ್ಲ, ಅದಕ್ಕೆ ಕರೆಯುವುದು, ದೂರದಲ್ಲಿ ಇರುವುದಲ್ಲ. ಸಚಿನ್ ಹಿರೇಗ ಪ್ರಾಯ ಆತಂಡತೆ ಪದ್ರಿಡತ್ತ ಸಂತಟುಗುಲ್ಲಾರನಾ ಸೊಂಟಡುಗುಲ್ಲಾರನಾ ಎನ್ನಂಚಿನ ಒಲ್ಲ ತಿಕ್ಕುಜಿ ಒಂಜೆ ಪೀಸ್ ಇತ್ತೀರಿ ಅಚ್ಚಿನ ತಿಕ್ಕುಜಿ ಒಂಜೆ ಪೀಸ್ ಇತ್ತೀನಿ. ನಾನು ಒಲ್ಲ ಆಮೇಟ್ ಒಲ್ಲ ಬರಿಟು ಒಲ್ಲ ತೂಡು ಎಂಕಲ್ಲ ಏರಿ ಅಡಿಜ್ಜಿ ಇದೇಗ ಅಂಚಲ ಬೋಡಾಂಡ ನಮ್ಮ ಸ್ಟೇಟ್ ಬ್ಯಾಂಕ್ ದಂಚಿ ಪೋಂಡ ತಿಕ್ಕುಂಡು ಮಸ್ತ್ ಪೊನ್ನು ತಿಕ್ಕುವೇರಿ ರೇ ಕಾಲೇಜ್ದ. ಹೌದೇ ಸಾಲ್ಡ್ ಔಟು ದಾದ ಸಾಲ್ಡ್ ಔಟು ಶೋರೂಮ್ ಉಡುಪು ನಾನೇ ಪೋಡ ಶೋರೂಮ್ ಉಡುಪುಡು ಪೋಡಾಂಡ ಎಂಕ್ ಪ್ರಾಯ ಆತಿಜ್ಜಿ ಜಸ್ಟ್ 18 ಅಚ್ಚು ಮುರಾಣಿ 23 ನೀ 18 ನಾನೊಂದು 4 ದಿನ ಪನಗ 15 4 ದಿನ ಪೋಡ 15 ಸಚ್ಚುಗು ಮುರಾಣಿ 23 ಇತ್ತಿದ್ದು ಇನಿ ಆಂಡ್ 14 23 ತಡಿ ಯಾನ್ ಪನ್ನತ ಇನಿ 15 ನಾನೊಂದು 2 ದಿನ ಪೋಂಡ ಅರೆಗೆ 14 ಕವಿತಾ ಪೂಜಾರಿ ಬೊಕ್ಕ 18 ಉಂತ್ವಾರ ಪಂಚಮಿ. ಓಕೆ ಗಾಯ್ಸ್, ಯು ಪೀಪಲ್ ಕ್ಯಾರ್ ಆನ್. ಐ ಆಮ್ ಲೀವಿಂಗ್ ಆ್ಯಂಡ್ ಸೋ ಹ್ಯಾಪಿ ಟು ಜಾಯ್ನಿಂಗ್ ದಿಸ್ ಚಾನೆಲ್. ಎಲ್ಲರೂ ತುಂಬ ಒಳ್ಳೆ ಮಾತಾಡಿದ್ದೀರಿ. ಥ್ಯಾಂಕ್ ಯು ಫಾರ್ ರೆಸ್ಪಾಂಡಿಂಗ್ ಮೈ ಕಮೆಂಟ್. ಆಲ್ಸೋ ಆಲ್ ದ ಬೆಸ್ಟ್ ಫಾರ್ ಯುವರ್ ಯೂಟ್ಯೂಬ್ ಚಾನೆಲ್. ಥ್ಯಾಂಕ್ ಯು ಪಂಚಮಿ, ಥ್ಯಾಂಕ್ ಯು ಸೋ ಮಚ್. ಪಂಚಮಿ ಅವರೇ, ಅಲ್ಲಿಂದ ಬರಲಿಕ್ಕೆ ಅಮೌಂಟು ಕೇಳಿ ಕೊಡ್ತಾರೆ ಕವಿತಾ ಅಕ್ಕ. ಪಂಚಮಿ ಮದುವೆಗೆ ಬರ್ತೀರಲ್ಲ 10 ತಾರೀಕು ಡಿಸೆಂಬರಿಗೆ, ಇವರು ಹಣ ಕೇಳಬೇಕಂತೆ, ಅವರು ಕೊಡ್ತಾರಂತೆ, ಕವಿತಾ ಕೊಡ್ತಾರಂತೆ. ಓಕೆ ಪಂಚಮಿ, ಥ್ಯಾಂಕ್ ಯು ಫಾರ್ ಯುವರ್ ಸಪೋರ್ಟ್. ಥ್ಯಾಂಕ್ ಯು ಪ್ರವೀಣ್ ಕುಮಾರ್. ಪಂಚಮಿಗೆ ಅಷ್ಟೇ ಸ್ಟಾರ್ಟ್ ಅಕ್ಲೆಗೆ ಅಷ್ಟೇ ಮಿಜ್ಜಿ ಅಕ್ಲೆಗೆ ಅಲ್ಪ ಪಂಚಮಿ ಅತೆ ಅಂಚ ಅವಲೇಪುನ್ ಅವಳು ಅಕ್ಲೆಗ್ ಇತ್ತೆ ಆಜಿ ಇರುವಾಂಡು ಮಾರ್ರೆ ಅಕ್ಲೆ ಎಂಕ್ಲೆ ಮುಲಿ ಹೆಣ್ಮಕರಿಂಡು ಇರ್ನ ಲೆಕ್ಕೊಡು ಯಾನೆ. ಥ್ಯಾಂಕ್ ಯು ಪಂಡೇರಿ. ಓಕೆ, ಈ ಪಂಡಲ ಒಂಜೆ ಯಾನ್ ಪಂಡಲ ಒಂಜೆ ನಮ ಒಂಜೆ. ಪಂಚಮಿ ಬಾಯ್. ನಾಳೆ ಬನ್ನಿ ಆಯ್ತಾ? ನಾಳೆ ಉಂಟು. ಪ್ರವೀಣ್ ಕುಮಾರ್. ಕವಿತಾ ಒಂಜಿ ಕವಿತೆ ಬರಲೆ, ಕವಿತಾ ಒಂಜಿ ಕವಿತೆ ಬರಲೆ ತುಕ. ಸಚ್ಚು ಸತ್ಯಪಾಲನೆ 6 ಇಂಗ್ಲೀಷ್ ಬರೆದು ಇತ್ತೇರು 10 ಐಟ್ ದಾದ ಅರ್ಥ ಎಂಕ ಅರ್ಥ ಆಪುಂಡಿ ಯಾನ್ ಅಂಚಂದೆ ಏಳು ಕಲ್ತಂಡಲ್ಲ ಯಾನ್ ಓದುವೆ ಹಿಂಗೆ ಅರ್ತಾಡ ಇರೆಗೆ ಅರ್ತಾಡ ಎನ್ನ ಲೆಕ್ಕೋಡು ದಾಯ ಇರ್ ಏನನ್ ಅಕ್ಕ ಬಂದ್ಪರತ ಈರ್ ಕಾಸು ಕೊರ್ಲೆ ಏರು ಸಚ್ವ
ಪಂಚಮಿ. ಸಿ ಐ ಲವ್ ಇಂಡಿಯಾ, ದಟ್ ಈಸ್ ಮೈ ಯೂಸರ್ ನೇಮ್. ಯೂಸರ್ ನೇಮ್ ಈಸ್ ಪಂಚಮಿ. ಯಾರನ್ನ ಯೂಸರ್ ಪಂಚಮಿಗೆ ಥ್ಯಾಂಕ್ ಯು ಪಂಚಮಿ. ನಾಳೆ ಬನ್ನಿ, ನಾಳೆ ಸಹ ಉಂಟು 8 ಗಂಟೆಗೆ. ಯಾನ್ ಎನ್ನ ಕುಲ್ಲುನು ಅದ ಯಾನ್ ನನ್ನ ಕುಲ್ಲುನು ಕವಿತೆ ಬರೆಯಾರೆ. ನನ್ನ ಕವಿತೆ ಬರೆಪಲ್ಲ ಪ್ರವೀಣ್ ಕುಮಾರ್ ಎಂಕ್ ಮದಿಮೆ ಆತಲಿ ಬಕ್ಕ ಪ್ರವೀಣ್ ಸನಿಲ್ ನನ್ನ ವನಸ್ ಮಲ್ಪುಗ ಆ ಮಲ್ಪಲಿ ಇರು ವನಸ್ ರಡ್ಡು ಜೋಕುಲು ಯಾ ಪಂಡಿಜ ರಡ್ಡು ಜೋಕುಲು ಉಪ್ಪು ಬಂಡದು ಕತ್ತರಡು ನಾಗಗ್ ಪೇರು ಮೈಪೇರಗೆ ಇಲ್ಲಿ ಐ ಲವ್ ಮ್ಯಾರೇಜ್ಗೆ ಅಂದು ಸಚಿನ್ ಕೊರಡು ಕಾಸು. ವಾವ್, ಲವ್ ಮ್ಯಾರೇಜ್. ಲವ್ ಮ್ಯಾರೇಜ್ಗೆ ಬೊಕ ಅಲ್ಪ ಉಚ್ಚೋಲುಂಡಿ ಪೇರು ಮೈಪೇರೆ ಕ್ಯಾರೆ ಉಚ್ಚು ಕಂದಡಿ ಪೂರ್ವ ಪುನ್ನು ನಮ್ಮ ಇಂಡಿಯಾಡು ಕತ್ತರ್ಗೆ ಪೋಯರ ಆಂಡಾಡೇಗ ಇಮಾನ್ ನಡ್ಕೊನೋಡವೇನು ಇಮಾನ್ ನಡ್ಕೊನೋಡು ಎಂಚ ಕೊನೆಪಿನ ಐಕ್ಲ ಟಿಕೆಟ್ ಬರ್ಚಾ ತೂ ಅಂದೆ 2 ವರ್ಷಲ ಗ್ರೇಟ್ ಮಾರ್ರೆ. ಒಂದು ಓ ಪಿಕ್ಚರ್ ಕಾಚು ಕನಸುಗಾರನ ನಾಗರ ಪಂಚಮಿ ಇಸ್ ಗುಡ್ ಫೆಸ್ಟಿವಲ್. ಆರು ರೆಸ್ಪೆಕ್ಟ್ ಕೊರ್ಪೇರವೇ ಪಂಚಮಿ ರೆಸ್ಪೆಕ್ಟ್ ಕೊರ್ಪೇರು. ನಾಳೆ ಲೈವ್ ಉಂಟು ವನಸ್ಸು ಮಲ್ತು ಹೋಗಿ ಪಂಚಮಿ ಅವರೇ ನಾಳೆ ಲೈವ್ ಉಂಟು ಒನಸು ಮಲ್ತು ಬನ್ನಿ, ಒನಸು ಮಾಡಿ ಬನ್ನಿ. ಬಕ ತೂಯರತೆ ಬಕ ಪ್ರವೀಣ್ ಕುಮಾರ್ ಎನ್ನ ಲವ್ ಮಲ್ಪುನಾಗ ಲವ್ ಲೆಟರ್ ಮಾತ್ರ ಅಪ್ಪಗ ಆಜ್ದ ದಾಸಾರ ಅವು ರವಿಚಂದ್ರನ ಫಿಲ್ಮಿ ಕುಶಲವೇ ಕ್ಷೇಮವೇ ಸಾಂಗ್ದ ಕುಶಲವೇ ಕ್ಷೇಮ ಅವೇ 2 ವರ್ಷ ಆಂಡಾರ್ತು ಅಂದ ಪಂಡ್ಯದ ಅವೇ ಎಂಡ ಮುಕ್ಕಲಿಜ್ಜಿ ಯಾನು ಹೊಲ್ತು ಕೊರ್ಪುನು ನಿಖಲು ಮನಸ್ಸು ಮಲ್ತು ಎಂಕ್ ಕಾಸು ಕೊರ್ಲೆ ಎಂಕಲ್ಲ ಒನ ಸಾಯ್ಬೇಕು ಯಾನಿರೇ ಕಾಸು ಕೊರ್ಪೆ ಅವೇ ಒನ ಸಾಯ್ಬೇಕು ಕೊರ್ಪ ಎಲ್ನ ಕೊರ್ಪಜಿ ಪಂಚಮಿ ವನಸ್ ಊಟ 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 ಡಿನ್ನರ್ ತುಳು ಭಾಷೆಯಲ್ಲಿ ವನಸ್, ಕನ್ನಡದಲ್ಲಿ ಊಟ ಡಿನ್ನರ್. ಎಸ್ ಡಿನ್ನರ್. ವನಸ್ ಮೀನ್ಸ್ ಡಿನ್ನರ್ ಅರ್ಥ ಕುಡಮೋಲತ್ತೆ ಪನ್ಪಿನಿ ಪಂಡೆ ಹಚ್ಚು. ವನಸ್ ಮೀನ್ಸ್ ಡಿನ್ನರ್. ಕವಿತಾ ಪೂಜಾರಿ ವನಸ್ ಮೀನ್ಸ್ ಡಿನ್ನರ್. ಪ್ರವೀಣ್ ಕುಮಾರ್ ಇರ್ನ ಪ್ರೇಮ ಕಹಾನಿ ಪಲ್ಲೆ ಇರ್ ಪಲ್ಲೆ ಸುರು ಮನ್ಪಲೆ ಪ್ರವೀಣ್ ಇರಿಗೆ ಮೆಸೇಜ್ ಬಂದಾಗ ಲೇಟ್ ಆಪುಂಡು ಅಂದಾದ ಗೊತ್ತು ಜವಂಚೇನಿ ಪಂಚಮಿ ಓಕೆ ಓಕೆ ಮನೊಂದುಲೇರು ಪಂಚಮಿ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಆಯ್ತಾ. ಸಬ್ಸ್ಕ್ರೈಬ್ ಅಂದಿಯೇ ಪ್ರವೀಣ್ ಕವಿತರ ಪನೊಂದಲ್ಲ ಒಂಜಿ ಲವ್ ಸ್ಟೋರಿ ಏನ್ಗ ಎಂಕ್ಲು ಅಂತ ಗೊತ್ತಾ ಜೋಲಿ ಆಪುನ್ ಮಾರ ಅರ್ನ ಲವ್ ಸ್ಟೋರಿ ಅವಳು ತೂ ಒಂದೇ ಲವ್ ಮಂತದಿನಿ ಬಂಡ ಗ್ರೇಟ್ ಆರ್ ಪದ್ಯ ಬಂಡಾರ ಕುಶಲವೇ ಕ್ಷೇಮವೇ ಸಚ್ಚ ಒಂಜಿ ಪದ್ಯ ಬಲ್ಲೆ ಕುಶಲವೇ ಕ್ಷೇಮವೇ ಅವಳು ಮೋನ ತೂ ಅಂದೆ ಯಾರು ಮಂಜಿ ಸ್ಕ್ರಿಪ್ಟ್ಗೆ ಏನೊಂದು ಇತ್ತೇತ ಮೇರ್ನ ಕತೆಗೆ ಏನು ಯಾರು ಸ್ಕ್ರಿಪ್ಟ್ ಬರಪ್ಪೆ ಆ್ಯಕ್ಟ್ ಮಾಡ್ಬಾರೆ ಪೋಲೇರು ಪ್ರವೀಣ್ ಪೋಯ್ರಾ ಅರೆ ಹೋಟೆಲ್ ಜನ ಬತ್ತೀರಿ. ಪಂಚಮಿ ಆಯ್ತುಗೆ ಆಯಿತು ಆಯಿತು ಓಕೆ ಥ್ಯಾಂಕ್ ಯು.
ಕವಿತಾ ಪೂಜಾರಿ ನಾ ಒಳ್ಳೆ ಯೂಸ್ಗೆ ಬಂದು ಪರೊಂದು ಪೇರತೆ ದುಂಬು ಅಂದದೆ ಸಚ್ಚು ಫ್ಲೈಟ್ಗೆ ಮಾತ ಎಂಚಿನೇ ಫ್ಲೈಟ್ಗೆ ಮಾತ ಇತ್ತಿಂದ ಈರ್ನ ಲವ್ ಸ್ಟೋರಿ ಹೋಗ್ತೀನಿ ಪಂಚಮಿ ಸಮ್ಯಾನ್ ಸಿಂಗ್ ಆನ್ ಕನ್ನಡ ಸಾಂಗ್ ಸಚ್ಚು ಒಂಜಿ ಕನ್ನಡ ಪದ್ಯ ಬಲ್ಲೆ ಪಂಚಮಿಗೆ ಒಂಜಿ ಪದ್ಯ ನೋಡಿಗೆ ಲಡೈ ಪಂಚಮಿಗೆ ಕನ್ನಡ ಪದ್ಯ ನೋಡಿಗೆ ಫ್ಲೈಟ್ ಬನ್ನ ಕಾಂಡು ಫೈಟಿಂಗ್ ಮಾತ ಇತ್ತಿಂದ ಇರ್ನ ಲವ್ ಸ್ಟೋರಿ ಒಮ್ಮೆ ಪ್ರವೀಣಕ್ಕೆ ಎನ್ನ ಫೈಟಿಂಗ್ ಇದೆ ಯಾನು ಮೆರಡಕ್ಕೆ ಎನ್ನಿಂದು ಸಾಧ ಮಳ್ಳ ಪಂಚಮಿಡ ಸಚ್ಚು ಪದ್ಯವಲ್ನೆ ಕನ್ನಡ ಪಂಚಮಿಗೆ ಒಂಜಿ ಪದ್ಯ ನೋಡಿಗೆ ಓಕೆ ಎನ್ನ ನೀರು ಬೆಚ್ಚಾಂಡು ಸಚ್ಚು ಕವಿತನ ನೀರು ಬೆಚ್ಚಾಂಡ್ಗೆ ಬರ್ಪೆ ನಾನು ಉಂತದೆ ಬಕ್ಕ ಮೀಯಲಿ ಪ್ರವೀಣ್ ಕುಮಾರ್ನ ಪಂಡೆ ಆಯ್ತಾ ಕಸ್ಟಮರ್ ಬತ್ತೇರಿ ಬಂದು ಐಕಾರ್ ಪೋಯಿನ್ ಕಸ್ಟಮರ್ ಬತ್ತೇರಿಗೆ ನೇ ಸಚ್ಚುನ್ ಬೇಲೆಲ್ಲ ತೊಂಬೋಲೆ ಪ್ರವೀಣ್ ಅಡೆಗ್ ಟೇಬಲ್ వచ్చారా ಮಾತಾಡ ಬೇಲೆಗೆ ಇಡ್ಲು ಕವಿತನ ನೀರು ಬೆಚ್ಚಾಂಡು ನೀರು ಬೆಚ್ಚಾಂಡ್ಗೆ ಗ್ಯಾಸ್ ನೀರು ತೀದು ಬೈದಲು ಮೀತಿ ಜಲಾಲು ಬೆಚ್ಚ ನೀರು ಮೀಪಿನ್ಗೆ ನನಕುಲ್ಲು ನಾವಂದು ಗೆಲೆ ನನಂದ ಬೆಚ್ಚ ಆವಡಿ ಇದಿಲ್ಲ ಬಕ್ಕಮಿಲ್ಲ ಜಪ್ಪುನ ಕಮಿಲ ಜಾಸ್ತಿ ಸಂಬಳ ಪೊಡ್ಚಿ ಆಂಡತೆ ನಲ್ಪ ಸಾರ ಯಾವು ಜಾಸ್ತಿಗೇನು ಸೇರಾರು ನಲ್ಪ ಸಾರ ತಿಂಗಳು ದಿಕ್ಕಡ ಯಾವರೇ ಪ್ರವೀಣ್ ಉಂಡೆ ಬೇಲೆಗೆ ಜನಬೋಡ ಸಚಿನ್ ಲೆಪ್ಪಲೆ ಸಚಿರ್ನ ಇನ್ಸ್ಟಾ ಐ ಡಿ ಕೊರ್ಲೆ ಪ್ರವೀಣ್ ಲೆಪ್ಪೇರಿ ಬೇಲೆಗೆ ಪೋದು ಬೇಲೆ ಮಂತ ಬೇಲೆ ಸಚ್ಚು ಯಾರು ಪಂಚಮಿ ಪನೊಂದಿರು ಓಕೆ ಫೈನ್ ಬಾಯ್ ಗಾಯ್ಸ್ ಬಾಯ್ ಗಾಯ್ಸ್ ಪನೊಂದಿಲೇರು ಪಂಚಮಿ ಕನ್ನಡ ಸಾಂಗ್ ಸಚ್ಚುನ್ ಹೇಳ್ತಾರೆ ಆಯ್ತಾ ಕವಿತಾ ನೀರ್ ಬೆಚ್ಚಾನಿಯೇ ಪ್ರವೀಣ್ ಕುಮಾರ್ ಆರು ಒಲ್ಪದಾರ್ ಸಚಿನ್ ಒಲ್ಪದಾರ್ ಆರು ಓಲ್ ಗೊತ್ತುಂಡೆ ಮಂಗೆ ಉಂಡತೆ ಒಲ್ಪ ಮಂಗಿ ಉಪ್ಪುನ ಓಲು ಮಾರ್ರೆ ಜಾಸ್ತಿ ಅಚ್ಚು ಜಾಸ್ತಿ ಮಂಗೆ ಉಪ್ಪುನ ಓಲು ಕಾರಿಂಜ ಸರಿ ಕರೆಕ್ಟ್ ಬಂಡೇರ್ ಮಾರ್ರೆ ಕಾರಿಂಜದಾರ್ ಸಚಿನ್ ಆವಲ್ಲಿ ಮಾರ್ರೆ ಮಂಗೆ ಬಂದಗಾರ ಕಾರಿಂಜರ್ ಅಪ್ಪ ಬಂಡೇರು ಪಂಚಮಿ ಓಕೆ ಟುಮಾರೋ ಐ ಆಮ್ ಲಿವಿಂಗ್ ಓಕೆ ಪಂಚಮಿ ಬಾಯ್ ಅಲ್ಪ ಸರಿ ಮಂಗೆ ಜಾಸ್ತಿ ಪುನು ಕಾಡು ಮೇರ್ನ ಪ್ರವೀಣ್ ಬಂಟ್ವಾಲಾಡು ಅಂಚ ಪಂಡದು ಸಚಿನ್ ಕಾಡು ಮನಸ್ಸು ಹತ್ತವೆ ಕಾರ್ಡು ಪುನಂದು ಸಚಿನ್ ಕಾಡು ಮನಸ್ಸು ಹತ್ತವೆ ಮೇರೆ ಸಂದೇಶ್ ಪೋಯೇರು ಆಂಜು ಪೋಯಿನೇ ಮಾರ್ರೆ ಇಜ್ಜೇರು ದೇವಟಿಗೇರಿ ಬತ್ತಿತ್ತೇರೆ ಆರ್ಲ ಪೋಯೇರು ಪ್ರವೀಣ್ ಸನಿಲ್ ಇಜ್ಜೇರು ಮಾತ ಬಲ್ತಿನ ಓಕೆ ಪಂಚಮಿ ನಾಳೆ ಬನ್ನಿ ಸುರುಟು ಹೋದ್ರೆ ಅಡ್ಡು ಉನ್ಕನೆ ಬಂಟೋಲಗ ಹೊಟೆಂಡು ಇಂಗ್ಲಿಂಗ್ ಧರ್ಮಗತೆ ಇರ್ನ ಪುದರ್ ಬಂದು ತಿನ್ಪುನ್ ಬಿಲ್ಲು ಕ್ಯಾಂಡ್ರೆ ಇಜ್ಜಾವೆ ಪ್ರವೀಣ್ ಅಂಕಲ್ ಬತ್ತನ ಪಲ್ನಿ ಬಂಟೋಲ್ ಸ್ವಲ್ಪ ಏರ್ನ ಸ್ವಲ್ಪ ಎನ್ನ ನೆಲ್ಲಿಗುಡ್ಡೆ ಅರ್ನ ನೆಲ್ಲಿಗುಡ್ಡೆಗೆ ಇರ್ನ
ಸಚಿನ ನೆಲ್ಲಿಗುಡ್ಡೆ ಪ್ರವೀಣ ಬಲ್ಪ ನಾಮ ಉಲ್ಲ ಏಪಲ ಈ ಅಂಜೋ ಬರಿಟುಂದೊಂದು ತೂಪುನ ಅಂದ ದೇಂಕೊಲು ಮುಲ್ ಪಾತಿರ್ನ ಸುದ್ದಿ ಜಿ ನಾಮ ಉಲ್ಲ ಏಪಲ ನಾ ಉಲ್ಲರಾ ಪ್ರವೀಣ್ ಕುಮಾರ್ ಎನ್ನ ದಾದಿ ಬಡಕಟ್ಟೆ ಫ್ರೆಂಡ್ಸ್ ಕೇಂದರ ಯಾಂಕೇಂದು ಜಿ ಸಚಿನ್ ಕೇಂದೇರ ಸಚಿನ್ ಕೇಂದರ ದಾದಿ తెలుపునియే ಸಿನ್ನ ಬಡಕಟ್ಟೆ ಒಲ್ಪಗೆ ಒಲ್ಪಗೆ ಆ ಬಂಡೀರು ಪುಟ ಒಲ್ಪಗೆ ಬಂಟ್ವಾಳ ಕುಡಕೆಯಲ್ಲಿ ಸಚಿನ್ ಬಂಟ್ವಾಳ ಬಡಕಟ್ಟೆ ಒಲ್ಪ ಅಂದು ಪೇಟೆಡು ಪೇಟೆಗೆ ಮುಲ್ಪ ಕೋಡೆ ಯಾರು ಪ್ರವೀಣ್ ಬತ್ತೆ ಮ್ಯಾನೇಜರ್ ಯಾರೇ ಓಲವು ಬಂಟ್ವಾಳಡು ಒಲ್ಪ ಇಂಚಿನ ಕೇನ ಪೋಲೆ ಒರಿಯರಿ ಬಂಟ್ವಾಳ ಬಾರ್ಕೆ ವೀರು ಅವಲ್ಪ ಇರು ಬಂದೆ ಬಂಟ್ವಾಳ ಬನ್ನೆ ಪೆಟ್ಟಲ್ಪಗೆ ಪೆಟ್ಟೊಲ್ಪಯೇ ಬೆಟ್ಟಾರ ಅಲ್ಪ ಬೆಟ್ ಬಂಟ್ವಾಳಡು పోండది పేరు సురుకులే తెద్దీలే ఏతకేను రాదు మీన్ మార్కెట్ ఏ సచో మీన్ బొక్క కారింజ బండార్ ಕಾರಿಂಜನ ಯಾರನ್ನ ಊರು ಸಚಿನ್ನ ದಾದ ಮಾರ ಸಚಿನ್ ಊರು ಊರು ಮಾರ ಬರ್ ಪರಂಗಿಪೇಟೆ ಬಂಟ್ವಾಳಡು ಮಾಲುಂಡ ಹೆಂಗ ಗೊತ್ತಾಂಡು ಹೆಂಗ ಸಚಿನ್ ಆರ್ಕೇಂಡಗಲೆ ಗೊತ್ತಾನು ಬಂಟ್ವಾಳ ಮಾಲುಂಡ ಆ ಉಂಡು ಉಂಡುಗೆ ಎನ್ನ ಕತ್ತ ಪುನಿಯೇ ಯಾಲ್ನ ಕತ್ತರಡುಪ್ಪುನ ಕತ್ತರಡುಪ್ಪುನಿಗೆ ಏನ ಅಂದ ಕತ್ತರಡುಪ್ಪುನ ಸತ್ಯನಾ ಸಚ್ಚು ಕತ್ತರ ಪ್ರವೀಣ್ ಜನಿಲ್ ಮೀನ್ ಮಾರ್ಕೆಟ್ ಹೋಲ್ ಮೀನ್ ಮಾರ್ಕೆಟ್ ಸುರತ್ ಕಂಡು ಮೀನ್ ಮಾರ್ಕೆಟ್ ಕೈಪಾಡ್ಲೆ ತಿಕ್ಕೊಂಡು ಮಾ ಯಾನು ಕತ್ತರ್ಡು ಬಜ್ಜೆ ದಿಪ್ಪುನ ಬೇಲೆ ಇತ್ತೆ ಬರ್ಸದ ಅಂಚ ಬೇಲೆ ಇಜ್ಜಿ ಊರು ಬೇಲೆ ಇತ್ತು ಪಲ್ಲೆ ಕತ್ತರ್ಡು ಬಜ್ಜೆ ದಿಪ್ಪುನ ಬೇಲೆ ಇತ್ತಿಂಗೆ ಅವ್ರು ಬಜ್ಜೆ ಬರ್ಸಕ್ಕೆ ಬಜ್ಜೆ ಬುಡ್ದು ಅಂಚಾರು ಅಲ್ಪ ಗುಡಿ ಬೈಯಾರು ಮಾರ್ರೆ ಅರೆ ಬೇಲೆ ಸಚ್ಚುಗು ಬೇಲೆ ಮೇಲೆವೆ సచ్చుకు వేలే మళ్ళీ హెల్ప్ టేబుల్ వచ్చారండి టేబుల్ వచ్చిన వేల ఎత్తున పల్లె 40 సార్ కొన్నాయో ಕವಿತಕ್ಕನ ಬೇಯಿಂದತ್ತು ಕವಿತಕ್ಕನ ನೀರು ಬೆಚ್ಚಾಂಡಿಗೆ ಮೀಯರೆ ಬೈನಿ ಕವಿತ ಮೀಯರೆ ಬೈನಿ ಉಂಡು ಬೆಳತಂಗಾಡಿ ಉಂಡು ಓಲೆ ಕೆಡು ಮನೆ 25 ಕೊರ್ಪೇರಿಗೆ ಪೋಲೆ ಸಚಿನ್ ఇంకొంచెం ప్లేట్ పుండి పాట అరే కొంచెం ప్లేట్ పుండి బల్లి తినడారు బాలే మీ పోడిಗೆ పోదు ఏరు సచ్చువా బాలే మీ పోను అత కవితనా
ನಿರ್ಮಲಕ ನಿರ್ಮಲಕ ಬಲೆನುಗು ಬಲೆ ಬುಲ್ತೆನಂಡ ನಂದಿನಿ ದ ಪೇರು ಪರ್ಪಲೆ ಬಾರ್ಡ್ ಮಾಲ್ ಟೇಸ್ಟ್ ಮಲ್ಪುನ ಮೀನಿ ಬೇಲುಂಡ ಅಲೇ ಪ್ರವೀಣ್ ಬಾರ್ಡ್ ಮಾಲ್ ಟೇಸ್ಟ್ ಮಲ್ಪುನ ಬೇರೆ ಮೀನು ಇಂಡಾರೆಗ ನಕುತಿಯಾರ ಪರ್ದು ಟೇಸ್ಟ್ ಮಲ್ಪುನ ಬೇಲೆ ಇತ್ತುಂಡಲ್ಲ ಪಲ್ಲೆ ರಡಿಲೇರು ಜಸ್ಟ್ ನಕುತಿಯಾರ ಮಾತ್ರ ಆತೆ ಮುಂಜಿ ಪುಚ್ಚಿಡು ಕೋರಿದಾಗ ಹಸಿ ಬೋಡ್ಗ್ಯಾನ ಏರಿಗ ಸಚ್ಚಿಗ ಸಚಿನ ಕೋರಿದಾಗ ಹಸಿ ಬೋಡ ನಕ್ಕನಗ ಅವ್ಳು ಪರ್ದು ಮಾತ ಒರಿಡತೆ ಪ್ರವೀಣ್ ಪರ್ದು ಒರಿಡತೆ ಐಕ್ ಬನ್ಯಾರು ஒரு தகாசி கொருவேரு எங்க இல்லுண்டி கோரி தகாசி எங்கள கோடை கோரி Kuda say hi. Kuda poera puda. Poler. Praveen Kumar. Button. Tu ye button art button. ಬತ್ತನ್ ಆಟ ಬತ್ತನ್. ಓಕೆ ಬಾಯ್ ಬೊಕ್ಕ ಸಿಗುವ. ಆಯಿತು ಮತ್ತೆ ಸಿಗುವ ಆಯಿತಾ. ನಾಳೆ ಸಹ ಉಂಟು, ನೀವು ನಾಳೆ ಸಹ ಬನ್ನಿ ಆಯಿತಾ. ಮಾತಾಡುವ, ಅವರು ಪಂಚಮಿ ಬರ್ತಾರೆ ನಾಳೆ, ಆಗ ಮಾತಾಡುವ. ಆಯಿತು ಹಾಗಾದರೆ ಇವತ್ತು ಇಲ್ಲಿಗೆ ಕತೆ ಮುಗಿಸುವ ಅಲ್ಲ, ಇವತ್ತಿಗೆ ಎಂಡ್ ಮಾಡುವ ಅಲ್ಲ. ಧನ್ಯವಾದ ಸಮರ್ಪಣೆ. ನಾಳೆ ಬರ್ಪುತ್ತೇನೆ, ನೀವು ನಾಳೆ ಬರ್ಪಿ. ಧನ್ಯವಾದ ಸಮರ್ಪಣೆ ಮಾಡಿ, ಧನ್ಯವಾದ ಹೇಳಿ. ಸಚಿನ್ ಅಗರ್ಲ ಗೆರೆ ಪೊಯ್ಯರು, ಸಚಿನ್ ಅಗರ್ಲ ಗೆರೆ ಪೊಯ್ಯರಿಗೆ ಆರ್ ಕತ್ತರ್ಡುಪ್ಪುನತೆ ಒಡೆಲಾಗಿನು ಕತ್ತರ್ಡುಪ್ಪುಲಾಗಿನವ್ರು ಬಜೆ ಬೇಜಂದುಲ್ಲೇರಾರು. ಕವಿತಾ ಬಾಕಿಲ್ ಗಟ್ಟಿ ಪಾಡ್ಲೆ ಬಾಕಿಲ್ ಗಟ್ಟಿ ಪಾಡ್ವೇರಾರು ಅಂಚಲಾಗೆ ಇರಾರು. ಕವಿತ ಪೋದಾಣಿದು అగర్లాగిన దమ్మిజ్జిగే దమ్ము పోతుంది. ఎంచపోతుంది దమ్ము. అవుదాదా పిరావుడు గోడేడు పల్లియా పోండు పల్లిచ్చి ఏనేటే ಕೈಕಾರು ಪೋಲಿಂಡ ದಾದ ಮಲ್ಪುನು ಇಲ್ಲಡು ಒರಿಯ ಮಗೆ ಪಾಪ ಮಾರೆ ಒರಿಯ ಮಗೆ ಅಂಚಾರ ಅಗರ್ಲ ಆಗಿಜೇರು ಅದೇ ಸಚಿನ್ ಅಂಚಲ ಆಗಿಜೇರು ಆರ್ ಡೈರೆಕ್ಟೇ ಅಭಿ ಪೂಜಾರಿ ಇರ್ನ ಮೋನೇನೇ ತೋಜಿಜಿ ಮಾರ್ರೆ. ಇದು ಯಾರ ಅಭಿ ಪೂಜಾರಿ? ನಮ್ಮ ಕುಟುಂಬದವರ ಅಭಿ ಪೂಜಾರಿ? ನಮ್ಮ ಕುಟುಂಬದವರ? ಪ್ರವೀಣ್ ಕುಮಾರ್ ಅಂದಿಯೇ ಇರ್ನ ಮೋನೆ ತೋಜುಜಿ ಕರೆಕ್ಟ್ ಮಾರ ಸರಿ. ಓಕೆ ಬಾಯ್, ಗುಡ್ ನೈಟ್ ಕುಡ್ಲಾ ಬಿರ್ವಾಸ್ ಪಿದಣ್ಣೆ ಕೋಪಿನೆ ಉಂತಲೇ ಒರಸುಂಡು ಮುಲ್ಪ ಸಚಿನ್ ಲೆಕ್ಕಡು ಈ ಜನ ಪ್ರವೀಣ್ ಗೊರ್ಪೇರ್ ಅಭಿ ತಾನಿ ಡಿಲೀಟ್ ಮಾಡ್ತೀನಿ.
ಅಂದು ಕುಟುಂಬದ ಭೂತಾಗ ಬರ್ವೇರು ಅಭಿ ಗಿರಿಟಿ ಗಿರಿಟಿ ಮೊನೆ ತೋಜಿ ಬಂಡೇರಿ ಮೊನೆ ತಿಯ ಅಂತ పోయారు ಆರ್ ದಾದಾದ ಪನ್ಪುನಿ ಪ್ರವೀಣ್ ಕುಮಾರ್ ಪಿರೋಡು ಅಲ್ಪ ಗಾಳಿ ಬತ್ತನಿಗೆ ಪುಗೆ ಬತ್ತನಿಗೆ ಬನ್ನೊಂದು ಯಾನಿತ್ತ ಅಲ್ಪ ಕುಲ್ಲುನಿ ಇಜ್ಜಿ ಏತು ನೆಟ್ವರ್ಕ್ ಇಜ್ಜಿನಲ್ಲ ಮಲ್ಲೆಜ್ಜಿ ಮೇಲಾನೆ ಬರು ಮೆಸೇಜ್ ಯಾಕೆ ಮೂಲೆ ಕುಲ್ತೆ ಆರು ಬೋಲ್ದ ಪೋಪುನ ಅಲ್ಪ ಪುಗೆ ಬತ್ತನು ಇತ್ತೆ ಬರಂದು ಇಲ್ಲದಿಲ್ಲ ಇತ್ತೆ ಏನನ್ನೇ ತೂದು ಪೋಡಿ ಹುಡುಗುತ್ತ ಈ ಅಭಿ ಓಡಿపోయింది ಮಾರಿ ಏರಬ್ಯವು ಅಭಿ ಯಾರು ఎవరు ನೆಕ್ಸ್ಟ್ ವಾರ ಪೋಡಿ ಪಿಕ್ಚರ್ಗೆ ಎಂಕ್ ತೂಡೆಂಕ್ ಬಂದರು ಬಂದರು ಬಾವ ಬಂದರು ಮಸ್ತ್ ಇಷ್ಟ ಅಲ್ಲ ಪದ್ಯ ಓಡು ಸಿನಿ ಗ್ಯಾಲಕ್ಸಿ పోయారా ప్రవీణ్ చచ్చిపోయారా ప్రవీణ్ సనీల్ పోయారా సనీల్ పో లాస్ట్కి ప్రవీణ్ సనీల్ పోయారు అందు బండ్ల కాను ಹೋದ್ರಾ ಎಲ್ರು ಬಾವೇನ ಹಸ್ಬೆಂಡ್ಗೂ ಕೇಂಡ ಮೈ ಪುರುಪುರು ಇಜ್ಜಿ ಪದ್ಯ ಹೌದಾದಿ ಫಿಲ್ಮು ಸೋಪ್ ಫ್ರಮ್ ಸೋಪ್ ದಾದ ಉಂಡತೆ ರಾಜ್ ಬಿ ಶೆಟ್ಟಿನ ಕೂತಾರ ಪಿಕ್ಚರ್ తీయారా ಪಿಕ್ಚರ್ తీయారా ಶೋಕುಂಡು ಮಾರ ಪದ್ಯ ಖುಷಿಯಾನ್ ಎಂತ ನಿಂದು 40 ವರ್ಷ ಆಂಡ್ ಬಂದರು ಬಾವ ಬಂದರಿಗೆ ಬಂದರು ಬಂದರು ಬಾವ ಬಂದರು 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 ಬಾವ ಬಂದರು ಶೋಕುಂಡತೆ ಪದ್ಯವು ಈ ಪಿಕ್ಚರ್ ತೂತು ಜರ ತೂಲೆಗೆ ಗೊತ್ತಾ ಸಚ್ಚಲ ಪೋಯಿರ ಅಂದು ಮಾತ ಎಲ್ಲರ ಮಾತೆಲ್ಲ ಅಂಚನ ಎಂಡ್ ಮನ್ಪುನೇನ ನೇರ್ಲೆ ಜರದೆ ಒಂಜಿಲ ಇಜ್ಜಾಯಿನಿ ಒಂಜಿ ಎಪ್ಪುನ ತೀರು ಒರಿ ಎಪ್ಪುನು ಅಗಳು ಮಾತ ಪೇರು ಮೀದು ಮಾತ ನಾನು ಎಲ್ಲ ಬರ್ಪೇರಿ ಇನಿ ಬತ್ತೇರತ್ತೆ ನಾನು ಎಲ್ಲ ಬರ್ಪೇರಿ ಓ ಕವಿತಾ ಪೋಯ್ನೆ పోయిని పూర ఆల్మీయరే పోయిన అల్ల పని ఉన్నాను ಬೇಗ ಫಸ್ಟ್ ಡೇ ನಾನು 7 ಗಂಟೆಗೆ ಮೀಲ ಎನ್ಮಂಟೆ ಸ್ಟಾರ್ಟ್ ಆಪುಂಡು 7 ಗಂಟೆ ಮಂತನುಂಡತೆ ಜನ ಬರ್ಪುಜೇರಿ ಏರ್ಲ ಯಾನ ಇಟ್ಟು ಪೋಸ್ಟ್ ಎನ್ಮ ಗಂಟೆ ಅಂತ ಬಾರ್ದೆ ಕವಿತ ಪೋಯ್ಡಿ ಆರು ಪಂಚಮಿಲ್ಲ ಪೋಯರು ಪಾಪ ಓಕೆ ಇದು ಓಪ್ ಮಲ್ಪಿ ಯಾನ್ಲ ಪೊಪ್ಪೆ ಓಕೆ ಯಾನ್ಲ ನನ್ನ ಸುತ್ತಮಂತದ್ದು ಚಾರ್ಜ್ಗೆ ದೀದು ತೂಪುಂತುಲೆ ಚಾರ್ಜ್ಗೆ ಚಾರ್ಜ್ ಖಾಲಿ
ನೆನಪು ನನಾಡು ಎಲ್ಲ ಭದ್ರಡ್ಪಿಯಂ ಬಲೆ ಮಧ್ಯಾಹ್ನವೇ ಅಂದಿ ಆ ಬೆಟ್ಟ ಬರ್ಪುಜೇರಿ ಭದ್ರಂಟೆ ಮಾತ ಪುಕ್ಕಡೆ ಯಾರು ಹೊರ್ತಿ ಕುಡೋ ನೋಡು ಜನ ಬರೋಡು ಅದನ್ನೇ ಪಾತೆರ ಮಾತ ಖಾಲಿ ಕುಡೋ ದೀಪನ ಮೂರು ಜನ ಒಳ್ಳೆಯರು ಏರಿಂದ ಗೊತ್ತಿಚ್ಚಿ ಎದುರು ಬಂದು ಮಾತಾಡಿ ಯಾರಿದ್ದಾರೆ ಬಾಗಿಲಲ್ಲಿ ನಿಲ್ಲಬೇಡಿ ದಾರಿ ಬಿಡಿ ಜನ ಬರೋಡ ಬೇಲ್ಪುರಿದ ಅಂಗಡಿ ಪಾಡ್ವೆ ಬೇಲ್ಪುರದ ಅಂಗಡಿ ಪಾಡ್ವೆ ಏರ ಒಂಜಿ ಬತ್ತು ಲೈಕ್ ಕೊರ್ದು ಪೋಯರ್ ಥ್ಯಾಂಕ್ ಯು ಏರು ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ ತುಂಬು ಹೃದಯದ ಧನ್ಯವಾದಗಳು ಆರ್ಟ್ ಗಿಫ್ಟ್ ಮಂಡೆ 100% ಪೂರ ಬತ್ತನ್ ಓಕೆ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ನನ್ನ ಎಲ್ಲ ತಿಕ್ಕಗ ಯಾನ್ನ ಲೈವ್ ಇನಿಕ್ ಎಂಡ ಮಂತೊಂದುಲ್ಲ ಜನರೇ ಇಂತಲೇ ಬತ್ತನ್ ಫುಲ್ ಆಟ ಬತ್ತನ್ ಬರಡು ಲಾಸ್ಟ್ ಎಂಡಿಂಗ್ ಅವು ಅಗಪ್ಪನಾಗ ತುಯರೇನ ರೀಲ್ಸ್ ಪ್ರವೀಣ್ ರೀಲ್ಸ್ ತುಯಾರಾ ಓಕೆ ಬಾಯ್ ರೀಲ್ಸ್ ತುಯಾರಾ ಓಕೆ ಥ್ಯಾಂಕ್ ಯು ಕಮೆಂಟ್ ಮಾಡ್ತಾರಾ ಸರಿ ಅಂಚಂಡ ಆಗಪ್ಪ ಕತೆ ಬಾಯ್ ಅತೆ ನಾನು ಬರ್ತೀನಿ ಬಾಯ್ ಬಾ ಯಾವ ನೈಟ್ಲಾಂಡ್ ಲೈವ್ರಾನ್ ಬಾಯ್ ಗುಡ್ ನೈಟ್ ಅವೇ ಎಲ್ಲ ಲೈವ್ ಎಂಡ್ ಮಂತೊಂದಿಲ್ಲ ಲೈವ್ ಎಂಡ್ ಮಂತೊಂದಿಲ್ಲ ಬಾಯ್ ನನ್ನ ಮಾತ ಎಲ್ಲ ತಿಕ್ಕಗ ಮತ್ತೆಲ್ಲ ಎಲ್ಲ ತಿಕ್ಕಲೆ ಬಾಯ್ ಟೇಕ್ ಕೇರ್ ಎಂಡ್ ಮನ್ಪೇನ ಬಾಯ್ ಎಂಡ್ ಮನ್ಪೆ ಪಲ್ಲೆ ಮಾರೆ ಆ ಬಂದು ಓಕೆ ಪಲ್ಲೆ ಮಾತ ಹಾ ಪಲ್ಲೆ ನಾನು ಎಂಡ್ ಮಂತೊಂದಿಲ್ಲ ಬಾಯ್ ಬನ್ನಿ ಓಕೆ ಬಾಯ್ ನಾನು 2 ಜನ ಉಂಡೆ ಬಾಯ್ ಬನ್ನಿ ಕವಿತಾ ಪೂಜಾರಿ ಯಾನ್ ಬತ್ತೆ ಮೋಲ್ ಯಾನ್ ಪೋಯರ್ ನನಗ ಬತ್ತಲ್ಲಿ ಯಾನ್ ಬತ್ತೆ ಏತು ಜನ ಮಿಸ್ ಮಂತೊಂಡಿರು ಗೊತ್ತುಂಡ ಬತ್ತೇನು ಏತು ಜನ ಮಿಸ್ ಮಂತೊಂದಿರು ಗೊತ್ತುಂಡ ಕೇನೊಂದಿತ್ತೀರಿ ಕವಿತಾ ಪೊಯ್ನಿಗೆ ಒಂಜಿ ನರಮಲ್ಲ ಇಜ್ಜಾಗೆ ಮೀದಾಂಡಲ್ಲ ಅಂಚ ಬತ್ತಲ್ಲ ಮಾತ ಪೊಯ್ನೆ ಪ್ರವೀಣ್ ಕುಮಾರ್ ಉಲ್ಲೆ ಊರಗೆ ಎಂಡೇರು ಮೇಘನకు తూపేరా అచ్చు లైవ్ తూపేరా ఇంకా కామెడీ సిరువురా కారింజే కవిత మీయరా మీయరಗೆ ಮೀಯನೆಗೆ ಇಜ್ಜಿ ಅಲ್ಲಿ ಮೀತಿ ಜಾಲ್
ಈರು 2 ದಿನಕ್ಕೊರ ಮೀಯೊಡಿಗೆ ಕವಿತಾ 2 ದಿನಕ್ಕೊರ ಮೀಯೊಡಿಗೆ ಹಚ್ಚು ಎಂಕುಲು ಮಸ್ತ್ ಮಿಸ್ ಮಲ್ತೊಂಡ ಅಂದು ಮಾರ್ರೆ ಮಾತ ಮಿಸ್ ಮಾಡ್ತೊಂಡಿರು ಕೇಂದಿಗೆ ಸಾಕಾಂಡಾಗ್ಲಿ ಕವಿತೆ ಇಜ್ಜೇರು ಸಚ್ಚುಲ ಬಕ್ಕ ಬಕ್ಕ ಪುಯ್ನಿ ಯಾನ್ ಪೋಪೆ ಬಂಡದು ಶೇ ಊರಲ್ಲ ಫೇಮಸ್ ಅಚ್ಚು ಫೇಮಸ್ ಯಾನ್ ಮುಲ್ಪ ಅಚ್ಚು ಹಚ್ಚಿರತ್ತು ಮಾತು ಅಚ್ಚುಲೆತ್ತಿರು ಮಾರ ಕವಿತಾ ಅದೇ ಒರಿಗು வெலுகு ಲಾಗಿಯರು ಈರಿಜ್ಜಂದು ಒರಿಗು ವೆಲ್ಲಾಗಿಯರಿಗೆ ಇಜ್ಜಂದ ಬೊಕ್ಕರಿ ತುದಿಕ್ಕಲಾಕಿನ ಗುಯಲಾಗಿ ಎಲ್ಲ 5 ಗಂಟೆಗೆ ಬತ್ತು ಮೀಲಾವ 7 ಗಂಟೆ ಮೇರೆ ಪೋಚಿ ಮಾತಲ್ಲ ಹಾಕ್ಯಾರ ಬೋಪಿರಿಗೆ ಗುವೇಲಾಗಿ ಗುವೇಲ್ದ ನೀರು ದಾಯ ಲಗಾಡಿ ದೆಪ್ಪುನು ಅಂದು ಒಕ್ಕಡೆ ಗುವೇಲ್ದ ನೀರು ಹಾಳಾಪಿನದೆ ಮಾತ ಪರ್ಪುನ ನೀರತ ಯಾನು ಕಲ್ಲು ತರ ತಾಂಟ ಕಲ್ಲು ತರ ತಾಂಟದು ಪೋಪೇರು ಈರು ಬತ್ತಾರ ಅಪ್ಪಗ ಆರು ಕಲ್ಲಿಗೂ ತರ ತಾಂಟಾರ ಪೈನಿಗೆ ಅಪ್ಪಗ ಬತ್ತಾತ ಈ ನನ್ನ ತಾಂಟ ವಚೇರಿ ಕಲ್ಲು ಮಂಡೆ ಆರು ಮಂಡೆ ಗಟ್ಟಿಯ ಕಲ್ಲು ಗಟ್ಟಿ ಅಂತ ಅಭಿ ಸೇ ಹಾಯ್ ಅಭಿ ಅಚ್ಚೊಂದು ಅಭಿ ಏರುದು ಗೊತ್ತುಂಡ ಅಭಿ ಏರುದು ಗೊತ್ತುಂಡ ಹೆಂಗೆ ಗೊತ್ತಿಜ್ಜಿ ಮಂಡೆ ಒರಿಂಡು ಈಜಿನದಾರಿದು ಮಂಡೆ ಒರಿಂಡಿಗೆ ಈಜಿನದಾರಿದು ಪಾಪ ಬತ್ತಿನೇಟು ಒಂಜಿ ಬಚಾವಮಂತಾರ ಅಚ್ಚು ಅಭಿ ಏರಿ ಒಂದು ಲೈಕ್ ಕೊರ್ಲೆ ಅಭಿ ಲೈಕ್ ಕೊರ್ಲೆ ಮಿತ್ತಿಡು ಕೈ ಇಡತ್ತೆ ಚಿತ್ರ ಡಬಲ್ ಟ್ಯಾಪ್ ಮನ್ಪರೆ 17 ಉಂಡು ಈ ಕೊರ್ನ 15 ಮಾಪುಂಡು ಏರ ಬಿಂದು ಗೊತ್ತಿಜ್ಜಿ ಒಲ್ತಾವ್ ಊರು ಕೊರಿಯೆ ಊರೋಲು ಒಲ್ತು ಬತ್ತೀನಿ ಎಂಚ ಬತ್ತೀನಿ ಏರ್ ಕಡಪುರ್ನಿ ಮುಂದೆ ಪೂರ ಸಚ್ಚು ಇತ್ತು ದೊಡ್ಡಿತ್ತು ಒಲ್ತು ಬತ್ತ ಎಂಚ ಬತ್ತ ಒಲ್ತು ಬತ್ತೀನಿ ಬಾಯ್ ಬಿಡು ಪನಬಿ ಒಲ್ದು ಬತ್ತೀನಿ ಎಂಚ ಬತ್ತೀನಿ ಬಾಯ್ ಬಿಡು ಏರ್ ಕಡಪುರ್ನಿ ಓ ಜನ ಆ ಜನ ಉಂಡು ತೂಪುಂಡವಲು ಬಾಯ್ ಬಿಡು ಅಭಿ ಏರಿಂದ ಗೊತ್ತಿಜದ ಅಭಿ ಪೂಜಾರಿ ಪಾರ್ದೆ ರೈಕೆಯನ್ನು ಬಾಯ್ ಬಿಡು ಒಲ್ತು ಬರ್ತೀನಿ ಎಂಚ ಬರ್ತೀನಿ ಪನ್ ಬಾಯ್ ಬಿಡು ಬಿಡು ಬಾಯ್ ಪನ್ ಪೂಜಾರಿ ತುಯ್ಯಾರ ಕವಿತಾ ಬರ್ತೀನಿ ಪೂರ ಮಾತೆರ್ಲ ಪಿದೊಂದಿಲ್ಲ ಅಂದು ಮಾರ್ರೆ ಈಜಿಂದ ಕುಂಟಿ ಬೈಪದೆ ಈಜಿಂದ ಕುಂಟಿ ಬೈಬಿಡ ಬಾಡುತ್ತೆ ನಾಗವಲ್ಲಿಯ ಅತ್ತಿಯೇ ಯಾನಲ್ಲ ಹೆಣ್ಣು ಮಮ್ಮರು ಬಂಡದು ಅಜ್ಜಬ್ ಎತ್ತೀನಿ ಕ್ಲಿಪ್ ಅದೊಂದು ಬಾಯ್ ಮಾಡುದು ಅಂಚತ್ತಿತ್ತೆ ಅಭಿ ಬತ್ತೇರು ಗೊತ್ತಾಣತ್ತೆ ಏರಿಂದ ಐಕ್ಯಾನ್ಕೆ ಏರು ಬಾಯ್ ಬಿಡು ಆಯ್ಕೆ ಹಚ್ಚು ಬನ್ನಿ ಜನ ಕುಂಟು ಮೈಪುದಿರ್ಪಲ್ಗೆ ಅಲ್ಲ ಅಂದು ಮಾರ್ರೆ ಓ ಅಲ್ದೆ ಆತಕ್ಕೆ ನೀ ಪೊಯ್ನೈತೆ ಅಭಿ ಏರು ಬಾಯ್ ಬಿಡು ಹೊಲ್ತು ಬರ್ತೀನಿ ಬತ್ತಿನ ಸಾರಿ ಪೋಯಿನಾ ಬತ್ತಿನ ಸಾರಿ ಪೋಯಿನಾ సచిన్ పోయి హాయ్ ఎక్కడ మనసు మనిపే బడాపుడు పాకర్లాగి వండేది పోయారు ಕತ್ತಾರು ಡೊಪ್ಪು ಐತೆ ಬಂದ್ಬಿಂದಿ ಮಾತ ಪೋಯ್ಬೇಕ ಸಚ್ಚು ಯಾನ್ ಕತ್ತಾಡುಲ್ಲೆ ಬಜ್ಜೆ ಪೆಜ್ಜೆರು ಕೂತಿಂಗೆ ಕತ್ತಾರಡು ಅವಳು ಬಸ್ಸ ಬತ್ತಿನ್ಗೆ ಎಂಚ ಬಜ್ಜೆ ಚಂಡಿ ಆತಿನ್ಗೆ ಎಂಚ ಊರು ಬೇಲೆ ನಾಡುಗೆ ಅಗರ್ಲಾಗ್ಯಾರ ಪೋಯ್ನಿಗೆ ಸಚ್ಚು
ಇತ್ತೆ ರಡ್ಡು ಜನ ನಿಖಲನ್ ಗೊತ್ತಾನು ಮೂಜಿನ ತಕ್ಕಲಿ ವ್ಯಕ್ತಿ ಏರು ಅಭಿ ಓಲಿರ್ ಬಲ ಮರ ಏರು ಅಭಿ ಅಚ್ಚ ಸೇವಲ್ಲ ಇಜ್ಜಿ ಫೋಟೋ ಬರ್ಪುಜಿ ಖಾಲಿ ಅಭಿ ಪೂಜಾರಿಂದ ಬರ್ತೀನಿ ಅಕಲಕಲ ಫೋಟೋ ಬರ್ಪುಜಿ ಐಡಿ ಕುಳಿದು ಮಂತಾಡ ಮಾತ್ರ ಅಜ ಬರ್ಪುಜಿ ಯಾನ್ ಪಂಡೆ ಕವಿತಕ್ಕ ಬಾಕಿಲಿ ಗಟ್ಟಿ ಪಾಡ್ಲಿ ಆರು ಪಂಡೆಗೆ ಕವಿತಾ ಬಾಕಿ ಗಟ್ಟಿ ಪಾಡ್ಲಿ ಆರು ಲಾಗಿ ಬೇರಂದು ಏರು ಅಭಿ ಲೈಕ್ ಕೊರ್ತು ಜೇರು ಗೊತ್ತಾಣ ಆರು ಕೊರಿಯಂದು ಬಂಡೇರು ಇಜ್ಜಿ ಅಭಿ ಪೂಜೆ ಯಾನ್ ಲೈವ್ ತೂವೊಂದು ಪೋನಾಗ ಇರ್ನ ಬತ್ತಲು ಅವೇ ಏರು ಬಾಯ್ಬಿಡು ಪನ್ ಅತ್ತಿ ಏರಿಯರು ಬಂದು ಗೊತ್ತಾಪ ಜಗ ನಿಜ್ಜಿದೆ ಗೊತ್ತಾಪ ಜಚ್ಚು ಅಭಿತುಲ ಲೈವ್ ತೂವೊಂದು ಪೋನಾಗ ಇರ್ನ ಲೈವ್ ಬತ್ತನಿಗೆ ಏರಂದು ಪನ್ಲಿಗೆ ಅಭಿ ಏರ್ದೆ ಅಚ್ಚು ಕೇನ್ಗೆ ನಮ್ಮ ಅಭಿಯ ಕೇನ್ಗೆ ಅಭಿ ಏರು ಬನ್ನ ಹೊಲ್ದು ಬರ್ತೀನಿ ಏರ್ ಕಟ್ಪುರ್ನಿ ನಮ್ಮತ್ತ ನಮ್ಮ ಅಭಿ ಅತ್ತ ಬಕೇರು ಬತ್ತುಂಡು ಎಂಕ್ ತಿಕ್ಕು ಎಂಚಿನೆ ಏರವು ಮೈಲಾರಿ ಹಾಯ್ ಆಂಟಿ ದಾದಾ ಮಲ್ತೊಂದುಲ್ಲಾರು ಯಾನು ಇತ್ತ ಇಂಚಿ ಬತ್ತೆ ಲೈಕ್ ಕೊರ್ಲೆ ಸೆಕೆ ಪುಣೆ ಗಿಂಚಿ ಬತ್ತೀನಿ ತೂಲೆ ತೋಜುಜಿ ಹೆಂಗ್ ಫೋಟೋ ಹೋಲುಂಡು ಪ್ರವೀಣ್ ಕುಮಾರ್ ನಾಡಿತ್ತೆ ಬತ್ತನ್ ಫೋಟೋ ಅಬ್ಬ ಕಾಕಲ ಮತ್ತೆ ಬೈಜಿ ಐಲಾರಿ ಹಾಯ್ ಆಂಟಿ ದಾದ ಮಲ್ತಂದಿಲ್ಲಾರು ಯಾನು ಲೈವ್ ಲೈಕ್ ಕೊರ್ಲೆ ಅವೇ ಅಂದ ಬೈಕ್ ಬಿಡೋದಿಲ್ಲೇರು ಇದು ಏರು ದಾದ ಪಲ್ಲೆ ಜೋಕುಲು ಕುಡನ್ ಜನ ಬತ್ತೀರು ಮೈಲಾರಿ ಓಡಿ ಬಾರು ಪಿಕ್ಚರ್ ದಾದ ಡೈಲಾಗ್ ಹುಡುಗಿ ಅಂದು ಎಂಕಿಯನ್ನ ಕಂಡಡಿ ನಾ ಕಾಲ್ ಬರ್ತನು ನಿಕ್ಕಿನ ಕಂಡನ್ನ ಕಾಲ್ ಬರ್ತನ ಬರ್ತೆ ಓಕೆ ಬಾಯ್ ಎಲ್ಲ ತಿಕ್ಕಗ ಪೂರ ಎಲ್ಲ ತಿಕ್ಕಗ ಆ ಪ್ರವೀಣ್ಯ ಕಾಡು ಬೋಪೆ ಬಂದು ಕುದಿತ್ತೇನು ಅಲ್ಲಿ ಕಂಡನಿಗೆ ಮದುವೆ ದುಂಬೆ ಅವ ಆಪನೊಂದು ಫಿಕ್ಸ್ ಉಂಡತ್ತೆ ಈಕಿಗೆ ಮದುವೆ ದುಂಬೆ ಕಂಡನಿಗೆ ಡಿಸೆಂಬರ್ ಎಷ್ಟು ದೂರ ಉಂಟು ನಾನು ಒಂದೆಪ್ಪುಂಡು ಡಿಸೆಂಬರ್ ಅಂದ ಅಂದು ಅಂದು
ಯಾರು ಎಣ್ಣೆ ಮನ್ಪುನ್ ಪಂಡದ ಕಾಡುಗುಲ್ದೇ ಏನು ಕಟ್ಟು ಓರ್ಮ ಮಲ್ಪದ ಪೂಜಿ ನೀರು ಬತ್ತೆ ಕುಡ ಓಡದೆ ಬಟ್ ಬೇ ಅಮ್ಮ ಅವೇನು ಬಾಯಿಗೆ ದಾಯಿಗೆ ಪಾಡುವಾರ ಗಲೀಜಿ ಬತ್ತೆಯ ನಾವು ಬತ್ತೆ ಪೋಯಿ ಪ್ರವೀಣ್ ಜನೇಲು ನನ್ನ ಜಪ್ಪು ನಾವು ಜಪ್ಪಲೆ ಪ್ರವೀಣ್ ಮೇರ್ಲ ಪ್ರವೀಣ್ ಕುಮಾರ್ಲ ಜಪ್ಪಲೆ ಪ್ರವೀಣ್ಲ ಜಪ್ಪಲೆ ಅಲ್ಲ ಜಪ್ಪೆ ಕವಿತೆಲ್ಲ ಜಪ್ಪು ಇಲ್ಲ ನಾ ಪೂಪುಂಗೆ ಯಾನುಲ್ಲೆ ಅಂಚ ಪಿರಬತ್ತಿ ಇರುಲ್ಲಾರಾ ಯಾನ್ ಬೋಪು ಗಂಟೆ ವರ್ಮ ಕರೀಲಿ ಲೇಟಾನ್ ಯಾವೇ ಜಪ್ಪಲೆ ಎಲ್ಲ ಎಲ್ಲ ಬೆಲೆ ಮಾತೆಲ್ಲ ಓಕೆ ಪ್ರವೀಣ್ ಕುಮಾರ್ ಓಕೆ ಬಾಯ್ ಓಕೆ ಗುಡ್ ನೈಟ್ ಆಲ್ ಗ್ಯಾಚು ಹಾಟ್ ಮಸ್ತ್ ಕೊರಿ ಮೈಲಾರಿ ಲೈಕ್ ಡನ್ ಥ್ಯಾಂಕ್ ಯು ಮೈಲಾರಿ ಥ್ಯಾಂಕ್ ಯು ಗುಡ್ ನೈಟ್ ಮಾತಾರಿಗ್ಲ ಗುಡ್ ನೈಟ್ ಓ ಆಟ ಬರೋದಿಲ್ಲ ಇರ್ತಲ್ಲ ಅರಿ ಪೂಜಾರಿ ಗುಡ್ ನೈಟ್ ಥ್ಯಾಂಕ್ ಯು ಲೈವ್ ಬತ್ತಿನೇಕು ಪ್ರವೀಣ್ ಸನಿಲ್ ನಮಸ್ತೆ ಗುಡ್ ನೈಟ್ ನಮಸ್ತೆ చెప్పులే మాత ఓకే ನನ್ನ ಜಪ್ಪ ಹಾಟುಕೊಂಡ ಯಾನು ಪಂದು ಗೊತ್ತಾಪುಂಡು ಹೆಂಗ್ ಗೊತ್ತಾಪು ನೀರೇ ಪಂಡದು ಜಾಸ್ತಿ ಗೊತ್ತು ನೀರೇ ಅವಳು ಮೈಲಾರಿ ಬತ್ತೀರಿ ಇನ್ನ ಲೈವ್ ಎನ್ಮ ಕ್ಲೋಸ್ ಅತ್ತು ಎನ್ಮಗು ಸ್ಟಾರ್ಟ್ ಹೊರರ ಎಂಡನಾಗ ಪತ್ತಾಪುಂಡು ಹೊರಮರ ಆಪುಂಡು ಪತ್ತರಲ್ಲ ಆಪುಂಡು ಅಂಚ ಟೈಮ್ ಸ್ಟಾರ್ಟ್ ಎಮ್ಮಗು ಎಂಡಿಂಗ್ ಟೈಮಿಂಗ್ ಇಜ್ಜಿ ಒಟ್ಟಾರೆ ಗುಡ್ ನೈಟ್ ಆಲ್ ಯಾವ ಮಾರ ಪೋಪೆ ಏರೋ ಅಭಿ बोलताరు ಓಕೆ ಗುಡ್ ನೈಟ್ ಟೇಕ್ ಆಲ್ ಇನ್ನು ಗಮ್ಮತ್ತುಂಡು ಈಗ ಅರ್ಜೆಂಟ್ ಆಪುಂಡು ಬಂದು ಏರಿಗ ಅಭಿ ಪೂಜಾರಿ ಪರಂಗಿ ಬೇಟದಾರ ಓಕೆ ಎಕರ್ದಿಂಚಿ ಕೇಳಿ ಜರ ಬಾಯಿ ಬಿಡು ಜರದ ಎಕಡೆ ಬಾಯಿ ಬಿಡು ಪೊಂದಿತ್ತಿನ ಅದು ಇತ್ತೆ ಬಾಯಿ ಬಿಡ್ನಾ ಪರಂಗಿ ಬೇಟದ ಅದಿ ಓಕೆ ಥ್ಯಾಂಕ್ ಯು ಲೈಫ್ ಜೈನ್ ಆಯ್ನಿಕವೆ ಕಾತೊಂದುಳ್ಳೇರು ಪೂಲ್ಯವ ಕಂಡನಿ ಕಾತೊಂದುಳ್ಳೇರು ಪೂಲ್ಯವ ಆವವೇ ನಿಕ್ಲೇನ ಟೀಮು ಒಂದು ಯಾನು ನ್ಯೂ ಮೆಂಬರ್ ಓಕೆ ನ್ಯೂ ಮೆಂಬರ್ ಎಲ್ಲದಿಂಚಿ ಎನ್ಮ ಗಂಟೆಗೆ ಜಾಯಿನ್ ಅಲ್ಲವೇ ಎಂಕಲ ಟೀಮುಗು ಮಲ್ಲ ಏಸಲ್ ಮತ್ತೆ ಎಕಡೆ ಬೈದುಂಡು ಪೂರ ಏಸಲ್ ಪೋಂದಿಲ್ಲೇರು ಪೂರ ನ್ಯೂ ಮೆಂಬರ ಥ್ಯಾಂಕ್ ಯು ಸಬ್ಸ್ಕ್ರೈಬರ್ ಅಲ್ಲವೇ ಚಾನಲ್ ಜೊತೆ ಎಲ್ಲ ಬೇಗ ಬಲೆ ಎನ್ಮ ಗಂಟೆ ನಮ್ಮ ಟೀಮ್ದ ಪುದರ್ದಾದ ಮರ್ಲೇರ್ ಟೀಮು ಇಚ್ಚಿದಲ್ಲ ಮರ್ಲೇರ್ ಟೀಮ್ ಜೈಕ ವಂಚನೆ ಪುದರ್ದಿ ಅವಳು ಸಚ್ಚಿತ್ತನ ಮರ್ಲೇರಿ ಸಚ್ಚು ಅಪ್ಪ ಮಾತಿತ್ತು ನಮ್ಮ ಮರ್ಲೇರ್ ಟೀಮೇ ಐಕ್ ಎಲ್ಲ ಪುದರ್ದಿಕ ಬೊಳ್ಳಿ ಟೀಮ್ ಎಸ್ ಬೊಳ್ಳಿ ಟೀಮ್ ದಯಪಂಡ ನೆಟ್ಟು ಪೂರ ತೆಲಿಕೆದೆ ಬೊಳ್ಳಿರ್ಲೆಪ್ಪು ಬಾನೋಡು ಮಿನ್ಕುನ ಬೊಳ್ಳಿ ಅಭಿ ಎಲ್ಲ ಬಲೆವೆ ಎಲ್ಲ ಫೈನಲೆ ಬೇಗ ಬಲೆವೆ ಮೀಪು ನಕಲು ಪೂರ ಬೇಗ ಮೀದು ಬಲೆ ಪಕ್ಕ ನೀರು ಬೆಚ್ಚ ಬೆಲೆಜ್ಜಿ
ಪ್ರವೀಣ್ ಸನಿಲ್ ಅವು ಪನೇರವಲ್ಲಿ ಓವಿ ಪ್ರವೀಣ್ ಕುಮಾರ್ ಎಂಕ್ಲೆನ ತೆಲಿಕೆದ ಬೊಳ್ಳಿ ತುಲೆಬಿ ಎಂಗಲ ತೆಲಿಕೆದ ಬಳ್ಳಿ ತುಲೆಬಿ ಆವಿ ದಾದಾ ಬೋಡಾಡಲ ಪಲ್ಲಾರಿಗೆ ಬೇಜಾರಿಚ್ಚಿ ದಾಯಗೆ ಬೇಜಾರು ಐಟು ಬೇಜಾರು ಮನ್ಪುನ ದಾಲಜ್ಜಿ ಕುಸಲು ತಿಲಿಕೆ ಪಾತೆರ ಯಾಪಲ ಉಪ್ಪೊಡು ಅವು ಇತ್ತನೇ ನಮಕ್ ಏಟೆ ಎಂಕಲೆಗದಾದೆ ಇನ್ ಬದುಕರೆ ಸಾಧ್ಯ ಜಾಲಿ ಜಾಲಿ ಎಂಕುಲು ಎಲ್ಲ ಜಾಯಿನ್ ಆಲೆ ಕೆಲವು ದೇಶ ಬರ ಎಲ್ಲ ಬರ್ರ ಮಲ ಮಲ ಏಸ ಎತ್ತದ ಪೋಂಡು ಪ್ರವೀಣ್ ದಾದೆ ಎಂಕೆಲ್ಲ ತಿಳಿಕದ ಅವು ಏರು ಪಾಡಿನ ಮಾರ ಅವು ಪನರ ಬಲ್ಲಿಗೆ ಓಪನರ ಬಲ್ಲಿ ಪ್ರವೀಣ್ ಸನಿಲ್ ದಾದೆ ಬಂಡ್ರೆ ಬಲ್ಲಿ ನಮಲ ಗಮ್ಮತೆ ಎಂಗಳು ಮಾತ ಗಮ್ಮತೆ ಜಾಲಿ ಅಂಚಪ್ಪಡು ಕೋಡೆ ಒಂಜಿ ಜನ ಬ್ಯಾತ್ ಎತ್ತ ರಾಂಗ್ ಇತ್ತನತೆ ಪ್ರವೀಣ್ ಆರಿಜ್ಜೇರಿನಿ ರಾಜೇಶ್ ಪೂಜಾರಿ ಅತೆವು ದಾದನ ಬೇತೆ ಪಂಡಿನಿ ಆನ ಅಪಗನೆ ಪಂಡೇರಿ ಗಿಂಚೆಂಚ ಪಂಡ್ರೆ ಬಲ್ಲಿ ಆಂಡಲ ಪಂಡೆ ಲೈವ್ ಗುಂತುಲು ಎಡ್ಡೆ ಪಾತಿರ್ಲಿ ಮಾತೆಲ್ಲ ನಮ್ಮ ತುಳುನಾಡ್ದಾಕು ನಮ್ಮ ಮಕ್ಳಿಗೆ ನಮ್ಮ ಅಂಚ ಪಂಡ ಪಿದೇದಾಕು ನಮ್ಮನ್ನು ಬಿಡ್ಪೇರ ಪಂಡ್ರೆಗೆ ದಾತೆ ಇದು ಒರಿ ಪಣ್ಣೇಟ ಬಕಾಕುಲ ಮಾತೆಲ್ಲ ಅಂಚನೆ ಪನ್ಪೇರು ಕಸ್ಟಮರ್ ನೆರೊಂದುಲ್ಲೇರು ಆವು ಈರ್ಗೆ ಎನ್ನ ಮೋಗಿದ ಅಕ್ಕಪಲ್ಲಿ ಓಕೆ ಬಂಡಾರತೆ ಥ್ಯಾಂಕ್ ಯು ರಾಜೇಶ್ ಪೂಜಾರಿ ಅತೆ ಆರು ಕೊಡ ದಾದನ ಪಂಡೆ ಅರೆಗೇನು ಪಂಡೆ ಅಪ್ಪಗನೆ ಈ ರಂಚ ಮತ್ತ ಪಂಡ್ರೆ ಬಲ್ಲಿ ಎಡ್ಡೆ ಬಾತಿರ್ನ ಎಡ್ಡೆ ಆರು ಅವ್ನು ಪೂಪೆ ಯಾಂದಾಲ ಪಂತಿನಂತ ಆರು ಒಂತೆ ಒಡ್ಡನೆ ಪಾತೀರಿ ಪ್ರವೀಣರು ಅಂಚ ಓಟಲೆ ಪಾತೀರಿ ಗೊತ್ತಲೆ ಬಕಾರೋ ಇನಿ ಬೈಜೇರ್ ಲೈವ್ಗಾರ ಈರ್ದಾಲ ಪಂತಿಜಾರಿಯೇ ಈರ್ದಾಲ ಪಂತಿಜಾರು ಆರಿ ರಾಜೇಶ್ ಪೂಜಾರಿ ಇತ್ತೇರು ಕೋಡೆ ಆರಂತ ರಾಂಗ್ ಪಾತೀರಿ ಗೊತ್ತುಂಡೆ ಪ್ರವೀಣ ಪಂಡೆ ರಂಚ ಪಂಡ ಆರು ಬೆಳದಿಂಗಳು ಇತ್ತೇರಿ ಗುಡಂಜಿ ಬತ್ತಿತ್ತೇರಿ ಪೂಜ ಬಕ್ಕ ಬೈಜೇರು ಮಾತ್ರ ಈಗ ಲೈವ್ಗೂ ಇನಿ ಯಾ ಬಕ್ಕಲ ಪಂಡೆ ಆರು ಉಳ್ಳೇರದಂತೂ ಉಪ್ಪುಡಾರು ಇತ್ತೇರು ಕೋಡೆ ಬಕ್ಕ ಯಾ ಪಂಡೆ ಅಂದೆ ಅಂಚ ಪನ್ನೊರ್ಚಿ ಈ ರೀತಿ ಒರಿ ಎಂಕಲ್ನ ಮಕ್ಕಳಿಗೆ ಏರು ಪಂಡೇರಡ ನಮ್ಮ ಮಕ್ಕಳಿಗೆ ನಮ್ಮ ಸಪೋರ್ಟ್ ಮನ್ಪೊಡು ಗೊತ್ತಾಂಡ್ರೆ ಪಿರದ ಬೇತಕ್ಲು ಪಂಡೇರ ಬಿಡ್ಪೇರೆ ದಾದ ಮನೆ ಮಚ್ಚ ಅವೆನ್ನ ರಿಂಗ್ ಟೋನ್ ಅಪ್ಪೆನ ನೀತಿ ರಿಂಗ್ ಟೋನ್ ನೀತಿ ಪೂರಕ್ಕೇನು ವರ ಮನೆ ಮಂಚ ಅಪ್ಪೆನ ಮಂತ್ರದೇವತ ಅಪ್ಪೆನ ಸಾಂಗ್ ರಿಂಗ್ ಟೋನ್ ಓ ಎನ್ನ ಅಪ್ಪೆ ಮಂತ್ರದೇವತೆ ಅಂದು ಈ ಇದನ್ನ ಒಲ್ಪ ಇಲ್ಲೋ ಎನ್ನ ಕುಡ್ಲಾಡಿಯೇ ಸುರತ್ಕಲ್ ಮ್ಯಾಂಗ್ಳೂರು ಏ ಅಲ್ಲ ಅರೆಂಗಿನ ಮುನಿಯೇ ಆರು ಮಾತರಿಗ್ಲ ಅಪ್ಪೆನಿ ಎಂಕ್ ಇರೆಗು ಏರರಿಗೆ ಅರೆ ನಂಬಿ ಇರ್ತಲೆ ಅಕ್ಲೆಗೆ ಅಪ್ಪೆನಿ ನಮ್ಮ ಕುಡ್ಲದ ಪೊಣ್ಣು ಬೊಕ ಏರಿಯಾನ್ ಕುಡ್ಲದ ಪೊಣ್ಣು ತುಳುನಾಡ ಪೊಣ್ಣು ಚಾವಡಿ ಬಲ್ಪಾಯ ಮಣಿಗಂದಿನ ಪತ್ತೊಂದು ಗಜ್ಜಲ ಕಟ್ಟುನು ಸತ್ಯುನು ಉಳಿಪಾಯ ಮಧ್ಯದ ಸೀರೆಡು ತುತ್ತೈತ ಸಿಂಗಾರ ಎನ್ನ ಬೇಗೆ ಬಾಮಿದಕ ಬೇರೆ ಮಾಯುಡೆ ಬರುವಾನ ಎನ್ನಲೆ ಕೇಂಡರ నేను రింగ్ టోన్ నీకు మస్తు ఇష్టం ರಿಂಗ್ ಟೋನ್ ಅಪ್ಪೇನ ಬಕೆನ್ನ ಮೊಬೈಲ್ DP ನೆಟ್ ಉಪ್ಪುನದೆ ಅವು ಅಜ್ಜನ ಕೊರಗಜ್ಜನ
ಡಿಸ್ಪ್ಲೇ ಡಿಪ್ಪುನು ಕೊರಗಜ್ಜ ಪದ್ಯ ರಿಂಗ್ ಟೋನ್ ಅರ್ನ ಪೂರ ಕೈ ಬಗ್ಗೆ ಒಂದಿಲ್ಲೇರು ಮಾತೆರೆಲ್ಲ ಎಡ್ಡೆ ಮನ್ಪಾಡ ಮಾತೆಲ್ಲ ಎಡ್ಡೆ ಅವಡು ನಮ್ಮಲ ಎಡ್ಡೆ ಅವಡು ನಿಕಲ್ಲ ಎಡ್ಡೆ ಅವಡು ಓಕೆ ಅಗಪ್ಪಗನಾ ಇನಿ ರಾಜ ಸಿಜ್ಜರ್ ಕೋಡದ ಪಾತೆರೆಗೆ ಪೋಯರಾರು ಆರು ಮನಸ್ಸು ಬೇತೆ ನೀರು ಗೊತ್ತಾನೆ ಆರು ಎಡ್ಡೆ ಎನ್ನುದುಡ ಆರು ಯಾನ್ ಪನ್ನಿನ ಒಂಥರ ಹೋಂಗಾಂಡು ಮಲ್ಲೆಜ್ಜಿ ಬಂದು ಬೈದುವೇರು ಆರು ತುಯ್ನಿ ತೂಕ ಮುಕ್ಕಳು ಪಾತೆರೇರು ಅಂಚೆನೆ ಬಂದು ದೆನ್ನಿಯರು ಪ್ರವೀಣ್ ಕುಮಾರ್ ಭಕ್ತಿಗೆ ಒಲಿದು ಇನಿ ಮಂತ್ರ ಬೊಲ್ಪಾದು ಬೆಳಗೊಂದುಲ್ಲೇನು ಅಂದಂದು ಇಂಕ ಮಸ್ತ್ ಇಷ್ಟ ಅಪ್ಪೆನ ಇಷ್ಟ ಅಜ್ಜನ ಇಷ್ಟ ಪ್ರತಿ ಒಂದು ಹೇಳ್ತ ಪೋಪಾಯನು ಅಣ್ಣ ಮೇನ್ ಕಾಲ್ ಬರೋದುಂಟು ಸರಿ ಅದು ದೀಪನೆ ಎಲ್ಲ ಅದಕ್ಕೆ ಗತೆ ಓಕೆನಾ ಅವರೇ ಬರೋದು ಸರಿ ಅಂಚನ ಕಾಲ್ ಬರೋದು ನೇರೊಂದು ಗೊತ್ತಿಚ್ಚು ಗಡಿ ಗಡಿ ಮಂತೊಂದುಲ್ಲೇರು ಮಾತೆರಿಗ್ಲ ಗುಡ್ ನೈಟ್ ಮಾತೆರಿಗ್ಲ ಎಡ್ಡೆ ಮನ್ಪಡವೆ ಬಾಯ್ ಮಾತೆರಿಗ್ಲ ಬಾಯ್ ಬಲ್ಲೆ ಎಂಕುಲು ದೈವ ಚಾಕ್ರಿ ಮಲ್ಪೊಯ್ ಕೋಟಿ ಚೆನ್ನಯ್ಯ ಗರಡಿ ಒಂದೇ ಎಂಗಲ ಗಾಡಿಡು ಉಂಡು ಕೋಟಿ ಚೆನ್ನಯ್ಯ ಎಂಗ್ಳು ಪಾರ್ದ ಕಾರಡು ಎದುರುಡು ಕೋಟಿ ಚೆನ್ನಯ್ಯ ಪೊಲಲಿ ಉಂಡು ಬೊಕ ಪಿರವುಡು ಅಪ್ಪೆ ಮಂತ್ರ ಜಾವದೆ ಪಾರ್ದು ಅಪ್ಪೆನ ಮೋನೆ ಉಂಡು ಗಾಡಿಡು ಬಾಯ್ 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 ಪ್ರವೀಣ್ ಸನ್ನಿ ಬಾಯ್ ಶ್ರೀ ಬ್ರಹ್ಮ ಪುತ್ತೂರು ಅಂದೆ ಅಭಿ ಪೂಜಾರಿ ಬಾಯ್ ಅಭಿ ಬಾಯ್ ಆರೆ ಕಳಿಂಚಿ ಬಾಯ್ ಬಾಯ್ ಬಂಡದು ಉಲ್ಲೇರು ಬಾಯ್ ಅಭಿ ಬಾಯ್ ಅವೇ ಪ್ರವೀಣ್ ಬಾಯ್ ಅಭಿ ಬಾಯ್ ಪ್ರವೀಣ್ ಸನಿಲ್ ಬಾಯ್ ಪ್ರವೀಣ್ ಕುಮಾರ್ ಪಾಡ್ಲೆ ಯೂಟ್ಯೂಬ್ ದಾದೇನು ಪಾಡ್ಲೆ ಯೂಟ್ಯೂಬ್ ಬರ್ಪುಂಡು ಓಕೆ ಬಾಯ್ ಓಕೆ ಅವು ತೂಪೆ ನಾನು ಜಾಸ್ತಿ ಅಂಚ ದೇವರನ್ನ ತೂಪುನೆ ಓಕೆ ಬಾಯ್ ಬಾಯ್ ಎಲ್ಲ ಪಾತಿರ್ಗತೆ ಓಕೆ ಬಾಯ್ ಗುಡ್ ನೈಟ್ ಮಾತಾಡಿಲ್ಲ ಸ್ವೀಟ್ ಡ್ರೀಮ್ಸ್ ಬಾಯ್ ಬಾಯ್ ಅತ್ತೆ ದೀಪನತ್ತೆ ಓಕೆ ಓಕೆ ಬಾಯ್ ಕಟ್ ಮಾಡ್ಪ ಬೇಜಾರಿಜ್ಜದೆ ಬಾಯ್